ಈಗ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಪುಂಡು ದಾದಂದು ಪನಗ ಎನ್ನ ಒಂಜಿ ಅಭಿಮಾನಿ ಒಂಜಿ USAdla ಒಲ್ಲೆರ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಪುಂಡು ಅರ್ನ ನಿಕುಲು ಎನ್ನ ಒಂಜಿ ಡಾನ್ಸ್ದ ವಿಡಿಯೋ ಪೂರ ಕಮೆಂಟ್ಸ್ ತೂದುಪ್ಪರ್ ನಿಕುಲು ಶಾರ್ಟ್ಸ್ ಹೈಯೆಸ್ಟ್ ಬರ್ಪುನ ಅರ್ನ ಅಂಚನೆ ವಿಡಿಯೋಡ್ಲ ಬರ್ಪುಂಡು ಅಪರೂಪ ಬರ್ಪಿನ ಅರ್ನ ಕಮೆಂಟ್ ಸೊ ಅರ್ನ ಬಗ್ಗೆ ಪನೋಡಾಂಡ ಆರು ಒಂಜಿ USAd ಒಂಜಿ ಕಾಲೇಜ್ ಪ್ರಿನ್ಸಿಪಲ್ ಆದುಲ್ಲೇರಿಗೆ ಅಂಚಾದು ಅರ್ನೊಂಜಿ ಕಮೆಂಟ್ಸ್ ಉಂಡತ ಅದ್ಭುತ ಅದುಪ್ಪುನು ಏತೋ ಜನ ಕೊಂಚ ಒಂಜಿ ಎನರ್ಜೆಟಿಕ್ ಇಮಿಡಿಯೇಟ್ ಮನಿ ಬೋಡಾಂಡ ಕಾಸುದ ದಾದಾಂಡಲ ಒಂಜಿ ಅನಪತ್ಯ ಬೋಡಾಂಡ ಒಂಜಿ ಕುಬೇರ ಮಂತ್ರ ಕುಬೇರ ಒಂಜಿ ಶ್ಲೋಕ ಬಂದು ಕೊಡ್ತಾರೆ ಎಂಕ್ಲ ಮೆಸೇಜ್ ದೇತೋನೇರು ಐಡ್ದಕ ರಿಪ್ಲೈ ಮಂತ್ಜಿನಾಂಡ ತುಲೆ ನಿಕ್ಲೆಗೆ ಲಾಸ್ ಐಡ್ದಕ ಅಂದೆತ್ತದು ಬ್ಲಾಕ್ ಮಲ್ಪೆ ತುಲೆ ಯಾನು ಒಂಜಿ ನಿಕಲ್ಡ ಪೊಲೈಟ್ ಅದು ಯಾನು ಎಂಕ್ ಕೊರಿಯರತ್ತ ಬಿಸ್ನೆಸ್ ಕೊರಿಯರತ್ತ ಅಂತ ಕೇನುವೇನು ಮುಕುಲು ಈ ಮೆಸೇಜಿನ ತೂಪಿನಿ ಕಾಂಡೆ ಬರೆಯಣ್ಣ ಅವೇನು ರಿಪ್ಲೈ ಮನ್ಪುಜೀರು ಇಗ್ನೋರ್ ಮಂತು ಬಿಟ್ಪೇರು ಅಂಚೆತ್ತನಾಂಡ ಯಾನ ಐಕೊಂಜಿ ಕರೆಕ್ಟ್ ಆದ ಯಾನ ಆನ್ಸರ್ ಮನ್ಪೇನು ಮಕ್ಕ ದೆತ್ತು ಬ್ಲಾಕ್ ಮಾಡಿ ನೆಗೆಟಿವ್ ಕಾಮೆಂಟ್ ಬರ್ತನು ಓಕೆ ಸೊ ಯಾನ ಅಕ್ಲಿಗೆ ಪಂಡೆ ಪೋಪು ನಂಚಿನ ಎಂಕ ಆರು ಪಂಡೇರು ಏರೆಗ್ಲ ಪಿರ ರಿಪ್ಲೈ ಮನ್ಪುಚಿನ ಆಂಡಲೆ ಅನ್ ಪನ್ಪುನು ಒಂದು ನೆರ್ದು ಮನ್ಪುನತ್ತು ಸಮಜಾಯಿಸದು ಮನ್ಪುನು ದಾದಂದು ಪನ್ನಗ ಕ್ಲಾಸಿಕಲ್ ಡಾನ್ಸ್ ಪಂಡ ಒಂಜಿ ಕಲೆ ಗೊತ್ತಾಂಡ ಪೂರೆಗ್ಲ ಬರ್ಪುಜವು ಅವು ಏರೆಗ್ ಅಭಿರುಚಿಂಡು ಅಂಚಿನಕ್ಲೆ ಮಾತ್ರ ಒಂಜಿ ಕಲೆ ಬರ್ಪಿನಿ ಬಕ್ಕೊಂಜಿ ಯಾನೊಂಜಿ ಭರತನಾಟ್ಯ ಒಂಜಿ ಪಾಡ್ದಿತ್ತೇನು ಅಪ್ಸರ ಪಂಡದು ಐಟ್ ಒಂಜಿ ಎಂಕು ಒಂಜಿ ಕಮೆಂಟ್ ಬತ್ತದಿತ್ತನು ಏಕೆ ಯಕ್ಷಗಾನ ಎಂದು ಪಾಡ್ದಿತ್ತೆ ಯಕ್ಷಗಾನ ಪನ್ಪಿನ ಒಂಜಿ ಕಲೆ ಗೊತ್ತಾಂಡ ಹೌದಲ್ಲ ಅಂಚಿನ ಲಾಫಿಂಗ್ ಸಿಂಬಲ್ ಪಾಡ್ದಿತ್ತೆ ಯಾನ್ ಅಂಚಿನ ಪೂರ ಕಮೆಂಟ್ಸ್ ನಾನು ದೀಪುಜಾನು ದೆತ್ತದು ಆನ್ ದ ಸ್ಪಾಟ್ ರಿಪ್ಲೈ ಮಂತದು ಯಾನು ದೆತ್ತು ಡಿಲೀಟ್ ಮನ್ಪೇನು ಕಜವಾಡಿ ತಿಲಕ ತುಲ ಯಕ್ಷಗಾನ ಪನ್ಪುನ ಒಂಜಿ ಕಲೆ ಗೊತ್ತಾಂಡ ಅವಲ ಒಂಜಿ ಪೂರೆಗ್ಲ ಬರ್ಪುಜಿ ಯಕ್ಷಗಾನಗೂ ಬೊಕ್ಕ ಕ್ಲಾಸಿಕಲ್ ಡಾನ್ಸ್ಗೂ ವ್ಯತ್ಯಾಸ ಗೊತ್ತಿಜ್ಜ ನಿನಕುಲು ಬತ್ತದು ದಯಮಂತದು ನೆಟ್ಟೆ ಕಮೆಂಟ್ಸ್ ಪಾಡೋಚಿ ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚುಲರ್ ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನ್ನು ಫ್ರೈಡೇ ಸೊ ಅನ್ನಕ್ಲಿಗೆ ಲಾಸ್ಟ್ ಟೈಮ್ಲ ಪಂದಿತ್ತೇನು ಎನ್ನ ಪ್ರತಿ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಫುಲ್ಲು ಒಂದು ಪುನಃ ಸೆಷನ್ ಪುನಃ ಫ್ರೈಡೇ ಪಂಡದು ಸೊ ಇನಿತ ದಿನ ನಿಕ್ಲಿಗೆ ಮಾತಲ ಮ್ಯಾನಿಫೆಸ್ಟೇಷನ್ ಎಂಚ ಕನೆಕ್ಟ್ ಮನ್ಪುನು ಬಕ್ಕ ಕೆಲವು ಸ್ವಿಚ್ ವರ್ಡ್ ಉಂಡು ಸ್ಟೂಡೆಂಟ್ಸ್ ನಕ್ಲಿಗೆ ಇನಿ ಪತ್ತೊಂದು ಬೈದೆ ಅಂಚೆನೆ ಕಪಲ್ಸ್ಗೆ ಪತ್ತೊಂದು ಬೈದೆ ಅಂಚೆನೆ ಫಿನಾನ್ಷಿಯಲಿ ಏತು ಜನ ಒಂದು ಮಸ್ತ್ ವೀಕ್ ಉಲ್ಲರು ಮಸ್ತ್ ತಾಪತ್ರಯ ಉಲ್ಲರು ಅಕ್ಲೆಗ್ಲ ಏನು ಪತ್ತೊಂದು ಬೈದೆ ಅನ್ನು ಅಂಚ ಪ್ರತಿ ಒರಿಯಗ್ಲ ಒಂಜಿ ಹೆಲ್ಪ್ ಆವಡ್ ಪಂಡದು ಯಾನು ಇನ್ನು ಒಂಜಿ ಕೆಲವು ಟೆಕ್ನಿಕ್ ಪತ್ತೊಂದು ಬೈದೆ ಅಂಚೆನಿಗೆಲ್ಲದಕ್ಕೂ 369 ಟೆಕ್ನಿಕ್ ಕೇಂದಿತ್ತೀರು ಆಲ್ರೆಡಿ ಯಾನೊಂಜಿ 3-4 ವ್ಲಾಗ್ ಆಲ್ರೆಡಿ ಪಂತೇನು ಐತ ಬಗ್ಗೆ ಉಡಲಕ್ಕೆಲ್ಲದಕ್ಕೂ ಕೇನೊಂದುಲ್ಲಿರ ಅಕ್ಲು ಪಂಡದಾದ ಗೊತ್ತು ಯಾನು ಮ್ಯಾನಿಫೆಸ್ಟೇಷನ್ದನೇ ಎನ್ನ ಟೈಟಲ್ ಉಪ್ಪು ಜತ ಎನ್ನ ದಾದಾಂಡಲೊಂಜಿ ವ್ಲಾಗ್ದ ಟೈಟಲ್ ಉಪ್ಪುಂಡು ಸೊ ಅಕ್ಲೆ ಮಸ್ತ್ ಕಷ್ಟ ಒಂದು ನಾವೆನ್ನಾಡ್ರೆ ಸೊ 2-3 ಜನ ಕೇಂದಿರು ನಿಕ್ಲು ಇರು ಮೇಡಮ್ ಇರು 369 ಟೆಕ್ನಿಕ್ ಕೂಡ ರಿಪೀಟ್ ಮನ್ಪುಲೇನು ಅಂಚೆ ಯಾನು ಕೂಡ ಐತ ಪನೊಂದುಲ್ಲೇನು ಬೊಕ್ಕ ಹೆಚ್ಚಿನ ಕುಲು ಎಂಕು ವ್ಲಾಗ್ ಪನೊಂದುಲ್ಲಿರು ಮೇಡಮ್ ಇರು ಕನ್ನಡ ಮನ್ಪುನ ಮಸ್ತ್ ಜನಕ್ಕೆ ರೀಚ್ ಆಪುಂಡು ಮಸ್ತ್ ಜನ ಅರ್ಥ ಆಪುಂಡು ಪಂಡದು ಎನ್ನ ಮೇಡಮ್ಗಳ ಅರೆಗೆ ಪಾಪ ತುಳುಟು ಅರ್ಥ ಆಪುಜಿ ಗರೆಗ್ಲು ಒಂಜಿ ಭಾರಿ ಆಸೆ ಉಂಡು ಕನ್ನಡ ಮಂತನಾಂಡ ಎಂಕಲ್ ಅರ್ಥ ಆಪುನೊಂದು ಪನ್ನೊಂದು ಇತ್ತೀರು ಕೆಲವು ವರ್ಡ್ಸ್ ಪೂರ ಅರೆಗೆ ಪನ್ನಾಗ ಅರ್ಥ ಆಪುಂಗೆ ದೇಪಣ್ಣ ನಾನು ಡಿಸ್ಪ್ಲೇಡ್ಲ ಪಾಡ್ಬೇಕಾ ಸೊ ಯಾನ್ ನಿಕಳ ಸಜೆಷನ್ ಕೇನು ಫ್ರೈಡೇದ ಮ್ಯಾನಿಫೆಸ್ಟೇಷನ್ದ ಟೆಕ್ನಿಕ್ದ ಪಂದುಕೊಪ್ಪಿನ ನಿಕ್ಲೆಗ್ ಕನ್ನಡ ಬೋಡ ಅತ್ತನಾಂಡ ತುಳುಟು ಬೋಡ ಪಂಡದು ಎಂಕ್ ಕೊಂಜಿ ಕಮೆಂಟ್ ಬಾಕ್ಸ್ ಪಲ್ನೆ ಬಕ್ಕ ಅರ್ಧ ವಿಡಿಯೋ ತೂದು ಅರ್ಧ ಡೇ ಡಿಸೈಡ್ ಮನ್ಪೋಚಿ ಕಂಪ್ಲೀಟ್ ಅದು ವಿಡಿಯೋ ತೂಲಿ ಬಕ್ಕ ಎಂಕ್ ಪಲ್ನೆ ನಿಕ್ಲೆಗ್ ಫ್ರೈಡೇ ಬರ್ಪುನಂಚಿನ ಎನ್ನ ಮ್ಯಾನಿಫೆಸ್ಟೇಷನ್ದ ಟೆಕ್ನಿಕ್ದ ಒಂದು ಕನ್ನಡ ಬೋಡ ಅತ್ತನಾಂಡ ತುಳುಟು ಬೋಡ ಪಲ್ನೆ ಕನ್ನಡ ಬೋಡಾಂಡ ನೆಕ್ಸ್ಟ್ ವೀಕ್ ಬಕ್ಕ ಕನ್ನಡ ಡೇ ಬರ್ಪುಂಡು ತುಳುಟು ಬೋಡಾಂಡ ತುಳುಟೆ ಬರ್ಪುಂಡು ಓಕೆ ಸೊ ಕನ್ನಡ ಇಂಗ್ಲಿಷ್ ಹಿಂದಿ ಪೂರ ಉಲ್ಲೇರು ತುಳುಟು ಏರ್ ಲೆಜ್ಜಾಂಡು ಸೊ ಯಾನು ತುಳುಟೆ ಮಂತೊಂದುಲ್ಲೆ ಅಂಚ ಸೊ ಎಂಕ್ ನಿಕ್ಲನ ಫೀಡ್ಬ್ಯಾಕ್ ಬೋಡು ನಿಕ್ಲ ಇಂಚೊಂಡು ತೂಕ ಐಕ್ ನಿಕ್ಲೆಗೆ ಡಿಸೈಡ್ ಮನ್ಪೇರು ಬಿಡುತ್ತೆ ಜಾಸ್ತಿ ಜನ ಕೌಂಟಿಂಗ್ ಏರ್ನ ಜಾಸ್ತಿ ಇಪ್ಪುಂಡು ಅವೇನೇನು ಡಿಸೈಡ್ ಮನ್ಪೆ ಓ ಲ್ಯಾಂಗ್ವೇಜ್ ಸೆಲೆಕ್ಟ್ ಮನ್ಪುಡು ಖಾಲಿ ಮ್ಯಾನಿಫೆಸ್ಟೇಷನ್ ಮಾತ್ರ ಬ್ಲಾಗ್ ಎನ್ನ ತುಳುಟು ಎಪ್ಪುಡು ಅಂಚ ಅದು ದೇಪಣ್ಣ ಪೂರೆಗ್ಲ ಹೆಲ್ಪ್ ಆವಡ್ ಪನ್ಪಿನ ಎನ್ನ ಮೇನ್ ಇಂಟೆನ್ಷನ್ ಅಂಚ ಸೊ ಐಡ್ದಕ್ಕ ಏನು ಫಸ್ಟ್ ಅದು ಇತ್ತೆ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪಂದು ಕೊರ್ಪೆ ಐಡ್ ತುಂಬ ಏನೊಂಜಿ ಒಂಜಿ 2 ಜನಕ್ಕೆ ಒಂಜಿ ಥ್ಯಾಂಕ್ಸ್ ಪನೋಡು ಥ್ಯಾಂಕ್ಸ್ ಪನೋಡು ಪನ್ನಗ ಈಗ ಮಸ್ತ್ ಖುಷಿ ಆಪುಂಡು ದಾದಂದು ಪನಗ ಎನ್ನ ಒಂಜಿ ಅಭಿಮಾನಿ ಒಂಜಿ USAdla ಒಲ್ಲೆರ್ ಮಸ್ತ್ ಖುಷಿ ಆಪುಂಡು ಅರ್ನ ನಿಕುಲು ಎನ್ನ ಒಂಜಿ ಡಾನ್ಸ್ದ ವಿಡಿಯೋ ಪೂರ ಕಮೆಂಟ್ಸ್ ತೂದುಪ್ಪರ್ ನಿಕುಲು ಶಾರ್ಟ್ಸ್ ಹೈಯೆಸ್ಟ್ ಬರ್ಪುನ ಅರ್ನ ಅಂಚನೆ ವಿಡಿಯೋಡ್ಲ ಬರ್ಪುಂಡು ಅಪರೂಪ ಬರ್ಪಿನ ಅರ್ನ ಕಮೆಂಟ್ ಸೊ ಅರ್ನ ಬಗ್ಗೆ ಪನೋಡಾಂಡ ಆರು ಒಂಜಿ USAd ಒಂಜಿ ಕಾಲೇಜ್ ಪ್ರಿನ್ಸಿಪಲ್ ಆದುಲ್ಲೇರಿಗೆ
ಅಂಚಾದ ಅರ್ನೊಂಜಿ ಕಮೆಂಟ್ಸ್ ಉಂಡತ ಅದ್ಭುತ ಅದುಪ್ಪುನು ಎತ್ತೋ ಜನ ಕೊಂಚ ಒಂಜಿ ಎನರ್ಜೆಟಿಕ್ ಪನ್ಪಿರದ ಅಂಚ. ಸೊ ಬೊಕ್ಕ ಯಾನ್ ಡಾನ್ಸ್ದ ಬಗ್ಗೆ ಪನ್ನೋಡ ಯಾನ್ ಆಕ್ಚುಲಿ ಕ್ಲಾಸಿಕಲ್ ಡಾನ್ಸರ್ ಯಾನ್ ಜೂನಿಯರ್ ಆತನ್ ಸೀನಿಯರ್ ಮನ್ಪರ ಆಯ್ಜಿ ದಾಯಗೊಂದು ಪನ್ನಗ ಯಾನ್ ಮಸ್ತ್ ಡಾನ್ಸ್ದನೇ ಬಗ್ಗೆ ಆಲೋಚನೆ ಮನ್ಪೊಂದಿತ್ತೆ. ಅಪ್ಪಗ ಸ್ಟಡೀಸ್ ಗೋಲು ಮೂಲ ಕಮ್ಮಿ ಮನ್ಪೊಲ್ ಪಂಡದು ನಮ್ಮ ಬುಡ್ಜೇರಿ ಸೀನಿಯರ್ ಮಂತ್ಗೆ. ಸೊ ಜೂನಿಯರ್ ಆತನ ಐಟಲ್ ಎಕ್ಸಾಮ್ ಉಂಡು ಕ್ಲಾಸಿಕಲ್ ಡಾನ್ಸರ್ ಯಾನ್ ಆಕ್ಚುಲಿ. ಬೊಕ್ಕ ವೆಸ್ಟರ್ನ್ ಈಸ್ಟರ್ನ್ ಫೋಕ್ ಡಾನ್ಸ್ ಪೂರ ನಮ್ಮ ಕ್ಲಾಸಿಕಲ್ ಟಚ್ ಇತ್ತನಾಡ ನಮಕ್ ವೆಸ್ಟರ್ನ್ ಪೂರ ಮನ್ಪೊಲಿ. ಓಕೆ ಸೊ ಬೊಕ್ಕ ಮೆರ್ನೆ ಅನ್ ಬೊಕ್ಕ ಪನ್ಪ ಐತ ಮಿಡ್ಲ್ ಎಂಗ್ ನೆನಪಾನಗ ಪಂದು ಪೋಕೊಂಡು. ಸೊ ಒಂಜಿ 2-3 ಜನ ಎನ್ನ ಡಾನ್ಸ್ದ ಬಗ್ಗೆ ಒಂಜಿ ನೆಗೆಟಿವ್ ಕಾಮೆಂಟ್ ಬರ್ತನು. ಓಕೆ ಸೊ ಎನ್ನ ಅಕ್ಲಿಗೆ ಪಂಡ್ರೆ ಪೋಪುನಂಚಿನ ಎಂಕ್ ಆರ್ ಪಂಡೇರು ಏರೆಗ್ಲ ಪಿರ ರಿಪ್ಲೈ ಮನ್ಪುಚಿನ ಆಂಡಲೆ ಅನ್ ಪನ್ಪುನು ಒಂದು ನೆರ್ದು ಪನ್ಪುನತ್ತು ಸಮಜಾಯಿಸದು ಪನ್ಪುನು. ದಾದಂದು ಪನ್ನಗ ಕ್ಲಾಸಿಕಲ್ ಡಾನ್ಸ್ ಪಂಡ ಒಂಜಿ ಕಲೆ ಗೊತ್ತಾಂಡ ಪೂರೆಗ್ಲ ಬರ್ಪುಜವು ಅವು ಏರೆಗ್ ಅಭಿರುಚಿಂಡು ಅಂಚಿನಕ್ಲೆ ಮಾತ್ರ ಒಂಜಿ ಕಲೆ ಬರ್ಪಿನಿ. ಬಕ್ಕೊಂಜಿ ಯಾನೊಂಜಿ ಭರತನಾಟ್ಯ ಒಂಜಿ ಪಾಡ್ದಿತ್ತೇನು ಅಪ್ಸರ ಪಂಡದು ಐಟ್ ಒಂಜಿ ಎಂಕು ಒಂಜಿ ಕಮೆಂಟ್ ಬತ್ತದಿತ್ತನು ಏಕೆ ಯಕ್ಷಗಾನ ಎಂದು ಪಾಡ್ದಿತ್ತೆ. ಯಕ್ಷಗಾನ ಪನ್ಪಿನ ಒಂಜಿ ಕಲೆ ಗೊತ್ತಾಂಡ ಹೌದಲ್ಲ ಅಂಚಿನ ಲಾಫಿಂಗ್ ಸಿಂಬಲ್ ಪಾಡ್ದಿತ್ತೆ. ಯಾನ್ ಅಂಚಿನ ಪೂರ ಕಮೆಂಟ್ಸ್ ನಾನು ದೀಪುಜಾನು ದೆತ್ತದು ಆನ್ ದ ಸ್ಪಾಟ್ ರಿಪ್ಲೈ ಮಂತದು ಯಾನು ದೆತ್ತು ಡಿಲೀಟ್ ಮನ್ಪೇನು ಕಜವಾಡಿ ತಿಲಕ ತುಲ ಯಕ್ಷಗಾನ ಪನ್ಪುನ ಒಂಜಿ ಕಲೆ ಗೊತ್ತಾಂಡ ಅವಲ ಒಂಜಿ ಪೂರೆಗ್ಲ ಬರ್ಪುಜಿ. ಯಕ್ಷಗಾನಗೂ ಬೊಕ್ಕ ಕ್ಲಾಸಿಕಲ್ ಡಾನ್ಸ್ಗೂ ವ್ಯತ್ಯಾಸ ಗೊತ್ತಿಜ್ಜನಿ ನಕುಲು ಬತ್ತದು ದಯಮಂತದು ನೆಟ್ಟೆ ಕಮೆಂಟ್ಸ್ ಪಾಡೋಜಿ. ಯಕ್ಷಗಾನ ಒಂಜಿ ಪನ್ಪುನ ಒಂಜಿ ತುಳುನಾಡು ಒಂಜಿ ಕಲೆ. ಓಕೆ ಸೊ ಆ ಒಂಜಿ ಯಕ್ಷಗಾನನು ಅಭಿಮಾನಿ ನಕುಲು ಎತೋ ಜನ ಒಲ್ಲೇರು. ಈವನ್ ಯಾನ್ ಒಂಜಿ ಯಕ್ಷಗಾನ ಮಸ್ತ್ ಪಂಡ ಮಸ್ತ್ ರೆಸ್ಪೆಕ್ಟ್ ಕೊರ್ಪೆನು ಐಕ ಐತನೇ ಆಯ್ನ ಇಂಚಿನ ಒಂಜಿ ಪ್ರಾಧಾನ್ಯತೆ ಉಂಡು. ಆ ಒಂಜಿ ಕಲೆನು ಒಂಜಿ ಬೇತೆ ಟೈಪ್ ನಿಕ್ಲು ಲಾಫಿಂಗ್ ಸಿಂಬಲ್ ಪಾಡೋಚಿ. ಓಕೆ ಬೊಕ್ಕ ಕ್ಲಾಸಿಕಲ್ ಡಾನ್ಸ್ ಪಂಡ ಒಂಜಿ ಭರತನಾಟ್ಯ ಕಲೆ. ಆ ಭರತನಾಟ್ಯ ಕಲೆಗೆ ಈ ಒಂಜಿ ಯಕ್ಷಗಾನದ ಕಲೆ ಯಕ್ಷಗಾನದ ಸ್ಟೆಪ್ಸ್ ಬೇತೆನೆ ಅವು ಬೇತೆ ಟೈಪ್ ಈ ಒಂಜಿ ಭರತನಾಟ್ಯ ಸ್ಟೆಪ್ಸ್ ಬೇತೆನೆ ಪುಣ. ಓಕೆ ಸೊ ಐಟಿ ಅನ್ನೊಂಚೂರು ವೆಸ್ಟರ್ನ್ ಟೈಪ್ಲ ಒಂದು ಮಂತದ ಐದಕ್ಕ ಕ್ಲಾಸಿಕಲ್ಲಿ ಪಾಡ್ತೇನೆ ಸ್ಟೆಪ್ಸ್. ಬೊಕ್ಕ 2ನೇ ಪಾಯಿಂಟ್ ದಾದಂದು ಪನ್ನಗ ಆಫ್ಟರ್ ಮ್ಯಾರೇಜ್ ಆಯ್ಬಕ್ಕ ನಮ್ಮ ಒಂಜಿ ಡೆಲಿವರಿ ಆಯ್ಬಕ್ಕ ನಮ್ಮ ಪೂರ ಬಾಡಿ ಲ್ಯಾಂಗ್ವೇಜ್ ಪೂರ ಚೇಂಜ್ ಆಪುನು. ಕಲ್ತಿನ ವಿದ್ಯೆ ಉಂಡತ ಅವು ನಮ್ಮ ಪರಬು ಮುಟ್ಟಲೊಪ್ಪುನು. ಓಕೆ ಎತೋ ಜನ ಎತೋ ವರ್ಷ ಅಜ್ಜಿನಕ್ಲ ಆಯ್ನಿಟ್ಟಲ್ಲ ಭರತನಾಟ್ಯ ಕಲ್ತಿನಕ್ಲು ಮಂತೊಂದು ಉಪ್ಪೇರು. ಫಾರ್ ಎಕ್ಸಾಂಪಲ್ ಹೇಮಮಾಲಿನಿ ಪುರ ಇನ್ನಿಕ್ಲ ಭರತನಾಟ್ಯ ಕಲಿನ ಇನ್ನಿಕ್ಲ ಮಂತೊಂದು ಉಪ್ಪೇರು ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಕೊರೊಂದು ಉಪ್ಪೇರು. ಆ ಒಂಜಿ ಉದಾಹರಣೆ ಅನ್ನೊಂಜಿ USAದ ಫ್ಯಾನ್ನ ಕೋರಿಯರು. ಓಕೆ ಸೊ ನಿಕುಲು ಆ ಒಂಜಿ ಕಲೆತ ಬಗ್ಗೆ ಎದುರುಪಿರ ಗೊತ್ತುಪ್ಪಂದೆ ನಿಕುಲು ಮೂಲ ಕಮೆಂಟ್ ಬತ್ತದು ದಾಲ ಪಾಡೋಚಿ. ಓಕೆ ಫಸ್ಟ್ ಡಾನ್ಸ್ದ ಬಗ್ಗೆ ತೆರಿಯನ್ಲಿ ಬಕ್ಕ ಓ ಡ್ಯಾನ್ಸ್ ಏನ್ ಮಂತದಿನಿ ಬಗ್ಗೆ ತೆರಿಯನ್ಲಿ. ಓಕೆ ಭರತನಾಟ್ಯಗೂ ಬತ್ತದ ಏಕೆ ಯಕ್ಷಗಾನ ಹೇ ಪನ್ಪುನತ್ತು ಭರತನಾಟ್ಯದ ಸ್ಟೆಪ್ಸ್ ಎಂಚೊಪ್ಪುಂಡು ಯಕ್ಷಗಾನದ ಸ್ಟೆಪ್ಸ್ ಎಂಚೊಪ್ಪುಂಡು ಪಂಡದು ನಿಕುಲ್ ಫಸ್ಟ್ ತೆರಿಯನೋಡು ಮೂಲ ಬತ್ತದ ಕಮೆಂಟ್ಸ್ ಬಾಡುನತ್ತು. ಬಕ್ಕೊಂಜಿ ಪೊಂಜು ಇಂಚಿನ ಒಂದು ಐದು ಆಲ್ರೆಡಿ ಅಂಡ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ದ ಪೂರ ಕೇಂದ್ರ ಪಂಡ ಫಸ್ಟ್ ಇಯರ್ನ ಕಮೆಂಟ್ ಬರ್ಪುಂಡು ಐದು ದುಂಬು ಏತ್ ಜನ ಏತ್ ಕಮೆಂಟ್ ಮಾಡುವರಿಂದ ಅಕಲ ಒಂಜಿ ಐಡಿಗೆ ಪೋನಾಗ ಏತ್ ಕಮೆಂಟ್ ನಮ್ಮೇಟು ಪಾಡ್ದಕ್ಕಿರಂದು ಬರ್ಪುಂಡು. ಕುಡಂಜಿ ಪೊಂಜೋಲ ಇಂಚಿನ ಒಂಜಿ ಪಂಡು ಮಾರಿ ಕಮೆಂಟುಡು ಇಂಚಿನ ಒಂದು ದಾದೆ ಪಂಡದು ಕುಡಂಜಿ ಅನ್ ಡ್ಯಾನ್ಸ್ ಮಂತದಿತ್ತೆ ಅನ್ನ ಹಿಂದಿಡೊಂಜಿ ಡಾನ್ಸ್. ಓಕೆ ಫಿಲ್ಮಿ ಡ್ಯಾನ್ಸ್ ಮಂತದೆ ಒಂಜಿ ಒಂದೆಟ್ಟು ಅಂಗಾರುನ್ಸೆ ಐಟ್ ದಯಪಣ ಟ್ರೆಂಡಿಂಗ್ ವಾ ಸ್ಟೆಪ್ ಉಪ್ಪುಂಡುತ್ತಲ್ಲ ಅವೇ ಟೈಪ್ ನಮ್ಮ ಮನ್ಪು ನಮ್ಮನೆ ಸ್ಟೆಪ್ ಮನ್ಪರ ಅಪ್ಪಜಿ ನಮ್ಮ ಸ್ಟೆಪ್ ಪಾಡಲಿ ಐಡ್ದಾಗ ಫಸ್ಟ್ ಟ್ರೆಂಡಿಂಗ್ ವಾ ಸ್ಟೆಪ್ ಮಲ್ದಿರುತ್ತಲ್ಲ ಆ ಸ್ಟೆಪ್ ಮಂತದ್ದು ಮನ್ಪುನಂಚಿನ. ಓಕೆ ಅವೊಂಜಿ ಹಾಫ್ ಒಂದು ಪಾಡ್ದು ಯಾನ ಆಂಡ ಶಾಲ್ ಪಾಡ್ದಿದ್ದೇನೆ ಶಾಲ್ ಪಾಡ್ದು ಇಂಚೆ ಮಂಡೆ ನಿನ್ ಬಂತು ಅನ್ಕೊಂಡು ಅಲ್ಲ ನೆಗೆಟಿವ್ ಕಾಮೆಂಟ್ಸ್ ಅಂಚೆತ್ತನು ಐಡ್ದಾಗ ಯಾನು ಪನ್ನೆರ ಪೋಪುನ ವಿಷಯ ಪನ್ನಾಗ ಮುಕ್ಕಳು ಎಂಡ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ದ ಹೆಲ್ಪ್ಲಕೇನ್ವೇರು ಐಡ್ದಕ್ಕ ಅವೇ ಜನಕುಲು ಕೂಡ ಅಕುಲು ಅಕುಲು ಎನ್ನುದು ಪೇರ ಎಂಕುಲು ಫಸ್ಟ್ ದಾದ ಪಾಡ್ದಪ್ಪ ಅಂದ ಮೇರೆ ಗೊತ್ತು ಪೂಜೆ ನಿಕ್ಲು ಪ್ರತಿವರಿಲ್ಲ ಏತ್ ಕಮೆಂಟ್ಸ್ ಪಾಡ್ದಾರ ಅವು ನಿಕ್ಲ ಐಡಿ ಪೋದು ಚೆಕ್ ಮಾಡ್ಪನಾಗ ಗೊತ್ತಾಪಣ ಎಂಕು ನಿಕ್ಲು ಏತ್ ಜನ ಎನ್ನೆಟ್ ಫಸ್ಟ್ ಕಮೆಂಟ್ಸ್ ಬೈದಾರ ಅದು ಫಸ್ಟ್ ಎಂಟ್ರಿಯಿಂದ ಐಟ್ ಬತ್ತದಿತ್ತಂದು ದಾದೆ ಒಂದು ಪಂಡದು ಅವು ಡಾನ್ಸ್ ಟ್ರೆಂಡಿಂಗ್ ಡಾನ್ಸ್ ಟ್ರೆಂಡಿಂಗ್ ಡಾನ್ಸ್ ಅದೇ ಉಪ್ಪುಂಡು ಬಕ್ಕ ಎನ್ನ ಒಂಜಿ ಪ್ರತಿ ಒಂಜಿ ಮುರಣೆಲ್ಲ ಪಂಡ ಪ್ರತಿ ಒಂಜಿ ಡಾನ್ಸ್ ಇಟ್ಲ ಒಂಜಿ ಒವೇ ಒಂಜಿ ವಲ್ಗರ್ ಡ್ರೆಸ್ ಉಪ್ಪುಜಿ ವಲ್ಗರ್ ಸ್ಟೆಪ್ಸ್ ಉಪ್ಪುಜಿ ಎನ್ನೊಂಜಿ ಆತು ಡೀಸೆಂಟ್ ಅದು ಡ್ರೆಸ್ ಉಪ್ಪುಂಡು ನಿಕ್ಲೆಗ್ ತೂಯರ್ ಆಪುಂಡ ತೂಲೆ ಇಜ್ಜಿನಾಂಡ ಸ್ಕ್ರೋಲ್ ಪನ್ಪಿನೊಂಜಿ ಆಪ್ಷನ್ ಉಪ್ಪುನಕ ಸ್ಕ್ರೋಲ್ ಮಂತ್ ಪೋಲೆ. ಓಕೆ ಎನ್ನದಾಲ ಅಬ್ಜೆಕ್ಷನ್ ಇಜ್ಜಿ ಅವೇನು ಬರ್ತದು ಜಲಸಿ ಮನಸ್ಸು ಜಲಸಿದ್ದು ನಿಕ್ಲೆಗ್ ಆ ಮನ್ಪೆರ ಆಯ್ಜಿನಾಂಡ ಕುಡೋರಿಯಾಗ ಬರ್ತದ ಮೊಸರುಡು ಕಲ್ಲುಡು ಕೆರೆ ಬರುಚಿ
ಕಲೆ ಪನ್ಪಿನ ಒಂಜಿ ಪೂರೆಗ್ಲ ಬರ್ಪುಜಿಗೆ ಗೊತ್ತಾಂಡ ಕಲೆ ಪನ್ಪಿನಲ್ಲಿ ಒಂಜಿ ಯಾನ್ ಮಸ್ತ್ ಪ್ರೌಡ್ ಫೀಲ್ ಮನ್ಪೆ ಆ ಕಲೆ ಎಂಕ ಬೈದು ಯಾನ್ ಪರಬು ಮುಟ್ಟಲ್ಲ ಯಾನ್ ಮನ್ಪೇನ್ ಡ್ಯಾನ್ಸ್ಗೆ ಹೋವೇ ಒಂಜಿ ಏಜ್ ಲಿಮಿಟ್ ಉಪ್ಪುಜಿ ಗೊತ್ತಾಂಡ ಸೊ ಏಜ್ ಲಿಮಿಟ್ ಇಜ್ಜಿನಾಡ ನಮ್ಮ ಓಲ್ಲ ಒಂಜಿ ಎಡ್ಡೆ ಒಂಜಿ ಡಾನ್ಸ್ ಮನ್ಪುನಾಂಡ ನಮ್ಮ ಒಂಜಿ ಎಡ್ಡೆ ಉಂದಿತ್ತುನಾಂಡ ನಮಕ್ ಓಲ್ಲ ಒಂಜಿ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಕೊರಲಿ ಎತೋ ವರ್ಷ ಯಾನ್ ಕ್ಲಾಸಿಕಲ್ ಡಾನ್ಸ್ ಎತೋ ಸ್ಟೂಡೆಂಟ್ಸ್ ನಕ್ಲೆ ಕಲ್ಪದೆ ಎನ್ನ ಇನ್ಸ್ಟಾಗ್ರಾಮ್ ಉಡ್ಲ ಮುರಣಿ ಎಂಕಲ್ನ ಪರಿಚಯ ಇಚ್ಚಾಂಡು ಪಾಲೆಗೆ ಎನ್ನ ಪರಿಚಯ ಉಂಡು ಯಾನ್ ಅಕ್ಲೆ ಪೂರ ಡಾನ್ಸ್ ಕಲ್ಪದಿ ನಾಳು ಬೊಕ್ಕ ಒಂಜಿ ಸ್ಕೂಲ್ ಎನ್ನ ಮಗೆ ಒಂಜಿ ಒಂದು ಮೂಲು ನಮ್ಮ ಒಂದೇ ತಲ್ಪ ಬೋಳರದ ಅಲ್ಪ ಒಂಜಿ ಸ್ಕೂಲ್ ಇತ್ತು ಅಲ್ಪ ಒಂಜಿ ಪೂರ ಪೇರೆಂಟ್ಸ್ ನಕ್ಲೆ PTA ಮೀಟಿಂಗ್ ಬರೋಪ್ಪನಾಗ ಪೇರೆಂಟ್ಸ್ ನಕ್ಲೆ ಎಂಚಿನಾಡಲ್ಲ ಪ್ರೋಗ್ರಾಮ್ ಉಪ್ಪನಾಗ ಯಾನ ಟೀಚ್ ಮಾಡ್ತಾನೆ ಎನ್ನ ಕಲ್ದಿನಕ್ಲು ಎತೋ ಜನ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲು ಎನ್ನ ಕಲ್ದಿನಕ್ಲು ಗೊತ್ತಾಂಡ ಎತೋ ಜನಕ್ಕೆ ಅನ್ನು ಡಾನ್ಸ್ ಒಂಜಿ ಸಲ ಇಂಕ್ ಪೆದ್ಮೆದಿದಪ್ಪಗೆ ಇಂಕ್ ಇನ್ಕಮ್ ಸೋರ್ಸ್ ಇಜ್ಜಂದಿನಪ್ಪಗ ಪಿದೇ ಪೋದು ಬೆನೆರೆ ಆವಂದಿನಪ್ಪಗ ಎನ್ನ ಬಾಲೆ ನಂಜಿ ಪತ್ತದ ಇಂಕ್ ಪಿದೇ ಪೋಯರಾಪಜಿ ಬೆನೆರೆ ಎನ್ನ ಕಷ್ಟದ ಕಾಲಡುಪ್ಪನಾಗ ಎನ್ನ ಕೈ ಪತ್ತದಿನ ಎನ್ನ ಒಂಜಿ ಡಾನ್ಸ್ದ ಕಲೆ ಆ ಟೈಮ್ ಯಾನು ಡಾನ್ಸ್ ಭರತನಾಟ್ಯ ಕಲ್ಪಾದ್ಯಾನು ಎನ್ನ ಜೀವನದ ಪಾಡದೇ ಇದೆ ಸಂಸಾರ ಮಂತದೆ ಗೊತ್ತಾಂಡ ಆ ಟೈಮ್ ಎನ್ನ ಕಣ್ಣನಿಗ್ಲ ಬೇಲೆ ಜನ ಒಂಜಿ ಎಲ್ಲೆ ಬಾಲೆ ಆಯ್ ಸೋನು ಪುಟ್ಟುನಾಗ ಶನಿವಾರ ಪುಟ್ಟು ದಿನ ಬಾಲೆ ಅಪಗಾರನ ಇತ್ತಿನ ಬೇಲೆಲ್ಲ ಪುರ ಪೋದು ಅಂಚ ಆ ಟೈಮ್ ಇಂಕ ಕೈ ಪತ್ತು ದಿನ ಅನ್ನ ಒಂಜಿ ಕಲ್ತು ದಿನ ವಿದ್ಯೆ ಭರತನಾಟ್ಯ ಗೊತ್ತಾಂಡ ಆ ಟೈಮ್ ಅನ್ನ ಭರತನಾಟ್ಯ ಕ್ಲಾಸ್ ದಿದ್ದೆ ಇನ್ನಿಕ್ಲ ಇಂಕ್ ಬೆರಿ ಬೇನುಂಡು ಬ್ಯಾಕ್ ಪೇನ್ ದೇಹ ಪಂಡ ಯಾನ್ ಪೆದ್ಮೇದೆ ಪಜ್ಜಿ ಪೆದ್ಮೇದೆ ಎಲ್ಲಕ್ಕದು ಅನ್ನೊಂಜಿ ಇಂಕ್ಲೆಗ್ ಇನ್ಕಮ್ ಸೋರ್ಸ್ ಇಜ್ಜಂದಿನಪ್ಪಗೆ ಎನ್ನ ಭರತನಾಟ್ಯ ಎಂಕ್ಲಿನ ದಿನದೆಪ್ಪೆರಂಜಿ ಸಾಧಿ ತೂಪದು ಕೊಡ್ತು ಓಕೆ ಸೊ ಭರತನಾಟ್ಯದ ಬಗ್ಗೆ ಒಂಜಿ ನೃತ್ಯದ ಬಗ್ಗೆ ಒವೇ ಒಂಜಿ ನಿಕ್ಲೆಗ್ ಪೂರ್ವಪರ ಗೊತ್ತಿಜ್ಜಂದಿ ಬತ್ತದ ಮೂಲ ಬಕವಾಸ್ ಕಮೆಂಟ್ಸ್ ಪಾಡ್ನಂಡ ಐಕೊಂಜಿ ಆನ್ ದ ಸ್ಪಾಟ್ ರಿಪ್ಲೈ ಉಪ್ಪುಣು ಅಲ್ಲೇ ಲಾಟ್ರಿ ಅಲ್ಲೇ ಬಹುಮಾನ ಪಂಡದು ಎನ್ನ ಐದಕ್ಕ ದೆತ್ತದ ಯಾನು ಡಿಲೀಟ್ ಮನ್ಪೇನು ಬಕ್ಕೊಂಜಿ ಯಾನು ಮುರಣಿ ಒಂಜಿ ವಿಡಿಯೋ ಮಂತದಿತ್ತಾನು ಯಾನು ವಲ್ಗರ್ ಡ್ರೆಸ್ ಪಾಡುಜೆ ವೆಸ್ಟರ್ನ್ ಡ್ರೆಸ್ ಪಾಡುಜೆ ಐಕೊಂಜಿ ಐತನೆ ಒಂಜಿ ಲಿಮಿಟ್ಸ್ ಉಪ್ಪುನು ಪಂಡದು ಅಲ್ಲ ಸುರುತ ಕಮೆಂಟ್ ಯಾನ್ ಅವಲತ್ತು ಯಾನು ಅಲ್ಲ ಸುರು ಎಂಟ್ರಿ ಕೊರ್ಪಿನಿ ನನ್ನ ಓಡೆಗೆ ಬಂಡದು ತುಲೆ ಡ್ರೆಸ್ ವೆಸ್ಟರ್ನ್ ಏತ ಅಜ್ಜ ಏನ್ ಎಟಲ ಪಾಡುವಿರು ಓಕೆ ಅಕ್ಲೆಗ್ ಈತ್ ಏಜ್ ಪಂಡದು ಪೂಜೆ ಏತೆ ಒಂದು ಬಕ್ಕ ಯೂಟ್ಯೂಬರ್ ಬನ್ನಿ ಬಕ್ಕ ಎಂಕ್ಲೆಗ್ ಒಂಜೇ ಡ್ರೆಸ್ ಪಾಡ್ದು ರೀಲ್ಸ್ ಮನ್ಪರ್ಲೆ ಇಚ್ಚಿ ಪ್ರತಿ ಒಂಜಿ ವೆರೈಟಿ ಡ್ರೆಸ್ ಪಾಡೋಡು ಒಂಜೇ ಡ್ರೆಸ್ ಪಾಡ್ನಲ್ಲ ಕೆಲದಕ್ಕೆ ಕಮೆಂಟ್ಸ್ ಬತ್ತು ಪನ್ಪುನಲ್ಲುಂಡು ಇಂಚಿನಿ ಒಂಜೇ ಡ್ರೆಸ್ ಪಾಡ್ದು ನಲಿಪರೊಂದು ಸೊ ಎಂಕುಲು ವೆರೈಟಿ ಡ್ರೆಸ್ ಪಾಡೋಡೆ ಹಾಪುಂಡು ಯೂಟ್ಯೂಬರ್ ಪನ್ನಿಮಕ್ಕ ಪ್ರತಿ ಒರಿಯದ ಎಂಟರ್ಟೈನ್ಮೆಂಟ್ ಕೊರೋಡೆ ಹಾಪುಂಡು ಇಜಿ ನಾನು ನಮ್ಮ ಸೋಷಿಯಲ್ ಮೀಡಿಯಾಗ ಬರ್ರೆ ಬಲ್ಲಿ ಸೊ ಎಂಕುಲು ವೆಸ್ಟರ್ನ್ ಟೈಪ್ ಯಾನ್ ಪಾಡ್ವೆ ಅವಲ ಯಾನ್ ಪಂತೆ ವೆಸ್ಟರ್ನ್ ಟೈಪ್ ಪಾಡ್ವೆ ಆಂಡ ಯಾನ್ ಬಂಜಿ ತೋಜುನ ಕಾರ್ದ ಪೊಟ್ಟೆ ತೋಜುನ ಅತ್ತು ಬಲ್ಗರ್ ಟೈಪ್ದ ಡ್ರೆಸ್ ಪಾಡುಜಿಂದು ಪಂತೀನಿ ಮೋಲ್ ಬತ್ತದು ನನ್ನ ಓಡಿಗಿಂದು ಪಂಡ ಇರೆಗ ಆಂಡತೆ ಪ್ರಾಯ ಅಜ್ಜ ಇರದ ನನ್ನ ಓಡಿಗಿಂದ ಒಂದಿಟ್ಟು ಅಪ್ಪಗ ಅಲ್ಲೆಗಲ ಆನ್ ದ ಸ್ಪಾಟ್ ಇತ್ತು ಯೂಟ್ಯೂಬ್ದ ಒಂದು ಬೈದಿನ ಪಂಡದ ಅದು ಗೊತ್ತುನ ಐಟ್ ಇತ್ತೆ ಮೆನ್ಷನ್ ಮನ್ಪೆರ ಆಪುಜಿ ಅಕ್ಲಿಗೆ ರಿಪ್ಲೈ ಮನ್ಪೆರ್ಲ ಆಪುಜಿ ಅಕ್ಲ ಪುದರ್ ಮೆನ್ಷನ್ ಮನ್ಪೆರ್ಲ ಆಪುಜಿ ಡೈರೆಕ್ಟ್ ಪೋಪುಂಡು ಅಂಚಾದ ಅಕ್ಲಿಗೆ ತೋಜುಲ್ನ ಇಜ್ಜಿ ಕೆಲದಕ್ಲೆ ಓದರ ಗೊತ್ತಿಪ್ಪನಕ್ಲು ರಿಪ್ಲೈ ತುವೇರು ಇತ್ತೆ ಮೆನ್ಷನ್ ಮನ್ಪೆರ ಆಪುಜಿ ಡೈರೆಕ್ಟ್ ಪೋಪುಂಡು ಅಂಚಾದ ಅಕ್ಲಿಗೆ ಬರ್ಪುಲ್ನ ಇಜ್ಜಿ ರಿಪ್ಲೈ ಬೊಕ ಅಂಚಿನ ನಾನು ಆನ್ ದ ಸ್ಪಾಟ್ ರಿಪ್ಲೈ ಕೊರ್ನಲ್ಲ ಅಕ್ಲು ತೂಪೆರ ಇಜ್ಜೆರ ಗೊತ್ತುಜ್ಜಿ ಆಂಡ ಅಂಚಿನಕ್ಲೆ ನಾನು ಪನ್ಪಿನಿ ನಿಕ್ಲೆಗಿಲ್ಲಡು ರಿಸ್ಟ್ರಿಕ್ಷನ್ ಉಂಡು ಪಂಡದು ನಿಕ್ಲೆಗಿಲ್ಲಡು ಅಡುಗುಲ ಅಜ್ಜಿ ಇಲ್ಲಕ ಬಂತದೆ ಇತ್ತಿರ ಪಂಡದು ಬಾಕಿದಕ್ಲೆ ನಂಚೆ ಎನ್ನೊಚ್ಚಿ ಇಡೀ ಒಂಜಿ ಲೋಕ ಸಂಚಾರ ಮಂತು ಬಲ್ಲಿ ಬೊಕ್ಕೊಂಜಿ ಪಿದೈದೊಂಜಿ ಒಂಜಿ ಜನರೇಷನ್ ತೂಲೆ ಒಂಜಿ ನಾಲೆಜ್ ಇದೆ ತೋಲೆ ಯೂಟ್ಯೂಬರ್ ಪನ್ನಿಬಕ ನಿಕ್ಲೆಗ್ ಪ್ರತಿ ಒಂಜಿ ಎಂಟರ್ಟೈನ್ಮೆಂಟ್ ಕೊರೋಡಾಪುನು ಅಂಚ ಪಂಡದು ಯಾನು ಒಂಜಿ ಚೆಲ್ಲು ಮಂತದು ಯಾನು ಪೆಡ್ಚು ಕಟ್ಟೊಂದು ಎನ್ನ ವಲ್ಗರ್ ಡ್ರೆಸ್ ಮಂತದು ಯಾನು ಓಲ್ಲ ಮಂದಜೆ ಎನ್ನ ನಿಕುಲು ದುಂಬುರ್ದು ಪತ್ತಿನ ಇತ್ತೆ ಮುಟ್ಟದ ತೂವೊಂದು ಬಲ್ಲೆ ವಿಡಿಯೋ ಅಪ್ಪಗ ನಿಕ್ಲಿ ಗೊತ್ತಾಮನೆ ಎನ್ನ ಡ್ರೆಸ್ಸಿಂಗ್ ಸೆನ್ಸ್ ಎಂಚೋಂಡು ಜೀನ್ಸ್ ಪಾಡುವೆ ಎಸ್ ಎನ್ನ ಇತ್ತೆ ತೋರೈಬಕ ಎನ್ನ ಬಂಜಿ ತೋಜಿಬಕ ಎನ್ನ ಇಕ್ ಜಾಕೆಟ್ ಪಾಡುವೆ ಓಲ್ಲ ಎನ್ನ ಒಂಜಿ ದಾಲ ಒಂಜಿ ಪಾರ್ಟ್ಸ್ ತೋಜಲಕ ಯಾನ್ ಎಕ್ಸ್ಪೋಸ್ ಮನ್ಪುಜೆ ಸೊ ಪ್ರತಿ ಒಂಜಿ ವಿಡಿಯೋ ತೂನಾಗ ನಿಕ್ಲಿಗ ಆಪುನ ತೂಲೆ ಈಜಿ ನಾಡ ಸ್ಕ್ರೋಲ್ ಪನ್ಪಿನ ಒಂಜಿ ಆಪ್ಷನ್ ಉಂಡಲ್ಪ ಉಂಮಂತಂದು ಪೋಲೆ ಒಂಜಿ ಎಂಕೊಂಜಿ ಈ ಟೈಮ್ ಒಂಜಿ ರಚಿತಾರಾಮನ ಒಂಜಿ ಮೋಟಿವೇಶನಲ್ ಸ್ಪೀಚ್ ಒಂದು ಆಪುನ ಅಲ್ಲೊಂಜಿ ಪನ್ಪಿನ ಉಂಡು ಭಾರಿ ಅಡ್ಡೆ ಮೋಟಿವೇಶನಲ್ ಸ್ಪೀಚ್ ಕೊರ್ಪಲು ಆಲ್ ಪನ್ಪಿನ ಉಂಡು ಕೆಲದಕ್ಕುಲದ ಅದು ಗೊತ್ತುಂಡ ಅಕ್ಲೆಗೆ ಮನ್ಪೆರ ಆಪುಜಿ ಗೊತ್ತಾಂಡ ಅಪಗದಾದ ಮನ್ಪೇರು ಎದುರ್ದಾಯ ಗ್ರೋತ ಒಂದು ಉಪ್ಪು ಎದುರ್ದಾಯ ಟ್ಯಾಲೆಂಟ್ ಉಪ್ಪು ಮುಕ್ಲೆಗೆ ಮನ್ಪೆರದಾಲ ಬೇಲೆಜ್ಜಿ ಬತ್ತೇರು ಪುಡ್ಕಂದು ನೆಗೆಟಿವ್ ಕಾಮೆಂಟ್ಸ್ ಪಾಡಿರು ಆಂಡಕ್ಲ ಕಾರ್ ಒಯ್ತೊಂದು ಪೇರು ಕಾರ್ ಒಯ್ತೊಂದು ನಕ್ಲು ಏಪಲ ನೆನಪುದಿಲ್ಲ ಕಾರ್ದ ತಿರ್ತುಡೆ ಉಪ್ಪೇರು ಗೊತ್ತಾಂಡ ಬಕ ಪಿರೌಡ್ ಪಾತಿರ್ ನಕ್ಲು ಏಪಲ ಪಿರೌಡ್ ಉಪ್ಪೇರು ನಮ್ಮ ಸರಿಸಮಾನ ಅದು ಉಪ್ಪೆರ ಒಂದು ಪೂರ ಏರು ಗೊತ್ತುನ ಅತೃಪ್ತ ಆತ್ಮ ಅಂದು ಪನ್ಪೇನ್ ಮೊಕ್ಲೆಗ್ ಮನ್ಪೆರ ಆಪುಜಿ ಮೊಕ್ಲು ಲೈಫ್ ಸೋತು ಸುಣ್ಣಾದು ಪೋತಿರು ಸ್ಯಾಡಿಸ್ಟ್ ಪರ್ಸನ್ ಮಾತ್ರ ಇಂಚ ಒಂಜಿ ಕಮೆಂಟ್ಸ್ ಮನ್ಪುನು ನಮಕ್ ಒಂಜಿ ತುಕ ಒರಿಯಾಗ ಒಂಜಿ ಕಮೆಂಟ್ಸ್ ಮನ್ಪೆರ್ ಪೋಡು ತುಕ ನಮ್ಮ
ಐಕೋಸ್ಕರ ಏನು ಪನ್ಪಿನಿ ಏರಗ್ಲ ಒಂಜಿ ನಿಕ್ಲೆಗ ಆಯ್ಜಿ ನಾನು ಬುರ್ತು ಬಿಡ್ಲಿ ಮಾರೆ ಸ್ಕ್ರೋಲ್ ಮಂತೊಂದು ಪೋಲೆ ಇತ್ತೆ ಯಾನಡ ಆನ್ ಸ್ಪಾಟ್ ನಿಕ್ಲೆ ರಿಪ್ಲೈ ಮಾಡ್ಕೊಂಡೆ ಅಂಚೆನೆ ತೋಜನ ಪಾಪ ಹೊಸ ಹೊಸತ್ತು ಯೂಟ್ಯೂಬರ್ ನಕಲು ಬರೋದು ನಿಕ್ಲ ಈ ಒಂಜಿ ಜಲಸಿ ಕಮೆಂಟ್ಸ್ ನಿಕ್ಲ ಹೇಟ್ರೆಡ್ ಕಮೆಂಟ್ಸ್ ತುನ್ನ ಕೆಲದಕ್ಲು ಪಾಪ ಅರ್ಥೋಡೆ ಗಿವ್ ಅಪ್ ಅಂತದ್ದು ನಮಸ್ಕಾರ ಯೂಟ್ಯೂಬ್ಗೆ ಬಂದದ್ದು ಪೋಪಿ ನಕ್ಲು ಉಪ್ಪಿರು ಗೊತ್ತಾಂಡ ಅಂಚೊಂಜಿ ಮನ್ಪುಜಿ ಯಾನು ಒಂಜಿ ಪ್ರತಿ ಸಲ ಅದ ಪನ್ಪಿನಿ ಇತ್ತೆ ಯಾನು ಈವನ್ ಯಾನು ಒಂಜಿ ಸಾಯಿ ಭಕ್ತಿ ಗೊತ್ತಾಂಡ ಏರೆಗ್ಲ ಹರ್ಟ್ ಮನ್ಪುಜಿ ಏರೆಗ್ಲ ಹರ್ಟ್ ಮನ್ಪುನ ಒಂಜಿ ಅಧಿಕಾರ ಕೊಡ್ತುಜೇರು ನಮಕು ಅಂಚದು ಪುನಗ ಆರು ಎನ್ನ ಕಲೆಯನ್ನು ಗುರುತಿಸಿದು ಆರು USದಾರು ಆರೆನ್ನ ಡಾನ್ಸ್ ಡೇ ನಾನು ಅಪ್ರಿಷಿಯೇಟ್ ಮಾಡಿದ್ದೀನಿ ಸೊ ಕಾಡೆ ಕೊಂಜರ್ನ ವಾಟ್ಸಪ್ ಈತ ಸಮಯನ ಕಮೆಂಟ್ಸ್ ತೂವೊಂದಿತ್ತೇನು ಅರ್ನ ನೆಟ್ ವೀಡಿಯೋಡು ಕಾಡೆ ಯಾರು ಪಾಪ ಎಂಕು ವಾಟ್ಸಪ್ ಮೆಸೇಜ್ ಮಾಡ್ತೀರಿ ಅನ್ನ ಪಾಪ ನಾಡ್ದು ಪತ್ತದ ನಂಬರ್ನು ಹಿಂಗೆ ಮಸ್ತ್ ಖುಷಿ ಆಂಡು ಅರೆಗೆ ನಮಕ್ ಮುಲ್ಪ ಕಾಂಡೆ ನಕ್ಲಿಗೆ ಅಲ್ಪ ರಾತ್ರಿ ಅಂಚಾರು ಮೆಸೇಜ್ ಮಾಡ್ತೀರಿ ಅರೆಗೆ ಹೊತ್ತಲ್ಲಿ ಒಂದು ಹಿಂಗೆ ಎಮೆಥಿಸ್ಟ್ ಬ್ರೇಸ್ಲೆಟ್ ಗೋಡಿತ್ತು ನನಗೆ ಪರ್ಪಲ್ ಕಲರ್ಡ್ ಅಂಚ ಎಂಚ ದೇತೊಂದು ಪಂಡಿದ ದೇಪಂಡ ತುಲಿ ಮುಲ್ಪಾಡ್ದು ನಮಕ್ USA ಕಡಪುರೆ ಮಸ್ತ್ ಪಂಡ ಮಸ್ತ್ ಎಕ್ಸ್ಪೆನ್ಸ್ ಹಾಕೊಂಡು ಸೊ ಯಾನ ಅರಡ ಪಂಡೆ ಮೇಡಮ್ ಕಡಪುರ್ ನಂದು ಆಡ ಮಸ್ತ್ ಪಂಡ ಮಸ್ತ್ ಎಕ್ಸ್ಪೆನ್ಸ್ ಹಾಕೊಂಡು ಮುಲ್ಪಾಡ್ದು USA ಮುಟ್ಟ ಪೋಯರ ಪಂಡದು ಬಕ ಆರು ಪಂಡಿರು ಪಾಪ ಎಂದ ಅದಾಂಡಲು ಒಂಜಿ ವ್ಯವಸ್ಥೆ ಮನ್ಪೇನು ಪಂಡಿರು ಬಕ ಇನ್ನೊಂಜಿ ಡಾನ್ಸ್ದ ಬಗ್ಗೆ ಒಂಜಿ ಮಸ್ತ್ ಪಂಡ ಮಸ್ತ್ ಅಪ್ರಿಷಿಯೇಟ್ ಮಂತೀರು ಯಾನ ಅರ್ನ ವಾಯ್ಸ್ ನೆನ್ನ ವಾಡ ಬ್ಯಾಂಗ್ಳೂರ್ ದಮ್ಮೈತಿರ ಅದು ಅರೆಗ್ಲ ತೂಪಾಯನ ಆರೆಗ್ಲ ಮಸ್ತ್ ಖುಷಿ ಅಂಡು ನೋಡು ದೀಪ ನಿನ್ನನ್ನು ಇಷ್ಟು ಮಂದಿ ಪ್ರೀತಿ ಮಾಡುವವರು ಇದ್ದಾರೆ ನೀನು ತುಂಬ ಭಾಗ್ಯವಂತಳು ನೋಡು ಹೇಟ್ರೇಡ್ ಕಮೆಂಟ್ಸಿಗೆಲ್ಲ ನೀನು ಇದು ಮಾಡಬೇಡ ನಿನ್ನನ್ನು ಯಾರು ತುಂಬ ಪ್ರೀತಿ ಮಾಡ್ತಾರೆ ನೋಡು ಅವರಿಗೆ ಮಾತ್ರ ನೀನು ಬೆಲೆ ಕೊಡು ಒಂದು ಕಾಲು ಹೇಳೋರು ಇರ್ತಾರೆ ದೀಪ ಅದಕ್ಕೆಲ್ಲ ನೀನು ತಲೆ ಕೆಡಿಸ್ಬೇಡಿ ಎನ್ನ ಒಂದು ಬ್ಯಾಕ್ ಬೋನ್ ಅದು ಎನ್ನ ಬ್ಯಾಂಗ್ಳೂರ್ ದಮ್ಮಲ್ಲಿ ಗೊತ್ತಾನ ಎನ್ನ ಅಮ್ಮನ ನೆಕ್ಸ್ಟ್ ಆರು ಎನ್ನ ಬ್ಯಾಂಗ್ಳೂರ್ ದಮ್ಮ ಸೊ ಆರೆಲ್ಲ ಮಸ್ತ್ ಖುಷಿ ಅಂಡ್ ಮೇರ್ನ ವಾಯ್ಸ್ ಮೆಸೇಜ್ ಕೇಂದು ಆಡಿಯೋ ಮೆಸೇಜ್ ಕೇಂದು ಸೊ ಆರು ಪನ್ಪಿನಿ ದೀಪ ತುಲ ಹೇಮ ಮಾಲಿನ ಏತೋ ಏಜಾಂಡಲ ಇತ್ತೆ ಮುಟ್ಟಲ್ಲ ಮಂತೊಂದುಲ್ಲ ಆ ಗ್ರೇಸ್ ಪೂರೆಗ್ಲ ಬರ್ಪುಜಿ ಗೊತ್ತಂಡ ಆ ಗ್ರೇಸ್ ಏರಿಯ ಬರ್ಪಿನಿ ಗೊತ್ತಂಡ ಡಾನ್ಸ್ದ ಕ್ಲಾಸಿಕಲ್ ಡಾನ್ಸ್ ಕಲ್ತು ದಿನಕ್ಲೆ ಮಾತ್ರ ಬರ್ಪಿನಿ ಗನ್ನಗಾಳಿಜ್ಜ ದಿನಕ್ಲೆ ಬರ್ಪುಜಿ ಬಕ್ಕ ನಮ್ಮ ಬಾಡಿ ಲ್ಯಾಂಗ್ವೇಜ್ ಚೇಂಜ್ ಅನ್ನಗ ಆಫ್ಟರ್ ಡೆಲಿವರಿ ನಮ್ಮ ಬಾಡಿ ತೋರ್ ಅನ್ನಗ ಬಂಜಿನ ಮಾಸ ಬನ್ನ ಕೊಂತೆ ಸ್ಟೆಪ್ಸ್ ಅಂಚಿಂಚಾಪುನು ಆಂಡ ಆ ಕಲ್ತು ದಿನ ವಿದ್ಯೆ ಉಂಡತ ಆ ಗ್ರೇಸ್ ಉಂಡತ ಅವು ಎನಿ ಮುಟ್ಟಲು ಒಪ್ಪುಂಡು ಗೊತ್ತಾಂಡ ಸೊ ಯಾನು ಏರು ದಾದನೆ ಪನಡು ಎನ್ನ ಬ್ಯಾಂಗ್ಳೂರ್ ದಮ್ಮಗೆ ಎನ್ನ ಡಾನ್ಸ್ ಬನ್ನ ಮಸ್ತ್ ಇಷ್ಟ ಸೊ ಇತ್ತೆ ನೆಕ್ಸ್ಟ್ ಪಾಪ ಆರು USದಾರ್ಲ ಎನ್ನೊಂಜಿ ಡಾನ್ಸ್ದ ಅಭಿಮಾನಿಗೆ ಏನನ್ನು ಪ್ರೀತಿ ಮನ್ಪೇರು ಅಕ್ಲೆ ಖಂಡಿತವಾಗಲೇ ನಾನು ಡಾನ್ಸ್ ಮನ್ಪೇನೆ ನಾನು ಅಂಚದು ಪುನಗ ನಮ್ಮ ತೂಲ ಹೇಟ್ರೆಡ್ ಕಮೆಂಟ್ಸ್ಗೆ ನಾನು ಆನ್ ದ ಸ್ಪಾಟ್ ದಿಪ್ಪದೆ ಹೇಗೆ ಒಂದೇನು ಪನ್ನಿ ಪನ್ನ ಮುಕುಲು ಈ ಸ್ಯಾಡಿಸ್ಟ್ ನಕಲು ಇರ್ತಾನೆ ನನ್ನ ಬಾಕಿ ದಕ್ಲಿಗೆ ಅಂಚೆನೆ ಪೋದು ಪನ್ಪಿನಿ ಸೊ ನಾನು ಎಲ್ಲೆಲ್ಲಿ ಯೂಟ್ಯೂಬರ್ ಹೊಸತಾದು ಬರ್ಪು ನಕ್ಲಿಗೆ ಪನ್ಪಿನಿ ಯೂಟ್ಯೂಬರ್ ನಕ್ಲಿಗೆ ಇಂಚಿನ ಕಮೆಂಟ್ಸ್ ಬರ್ತನಾಂಡ ಅಪ್ಪಗ ಆನ್ ದ ಸ್ಪಾಟ್ ದಿಪ್ಪುಲೆ ನಿಕುಲು ದೆಕ್ಕನಿಕುಲುಚಿ ಅಪ್ಪಗ ಆನ್ ದ ಸ್ಪಾಟ್ ಅಕ್ಲಿಗೆ ಆನ್ಸರ್ ಮನ್ಪುಲೆ ಬಕ್ಕ ದೆತ್ತದ ಹೈಡ್ ಯೂಸರ್ ಫ್ರಮ್ ದಿಸ್ ಚಾನಲ್ ಪಂಡದು ಯೂಸರ್ನ ಅಡೇನೆ ಹೈಡ್ ಮನ್ಪುಲೆ ಐಡ್ದ ಹಾಕ್ಲಿಗೆ ನಿಕ್ಲ ಒಂಜಿ ವೀಡಿಯೋಗೆ ಬರ್ತದೆ ಬಕ್ವಾಸ್ ಕಮೆಂಟ್ಸ್ ಮಾಡ್ತಾರೆ ಆಪ್ಷನ್ ಉಪ್ಪುಜಿ ಓಕೆ ಸೊ ಅಂಚ ಓಕೆ ಮಸ್ತ್ ಪಂಡ ಮಸ್ತ್ ಥ್ಯಾಂಕ್ಸ್ ಮೇಡಮ್ ಇರೇಗ ಇರು ಈತೊಂಜಿ ಮೋಕೆದಿದ್ದು ಎಂಕೊಂಜಿ ವಾಟ್ಸಪ್ ವಾಯ್ಸ್ ಮೆಸೇಜ್ ಕೊಡ್ತೀನಿ ನೋಡತ್ತ ಕಾಂಡದ ಪೊರ್ತುಲು ಅವು ಒಂಥರ ಪಾಸಿಟಿವ್ ಅವು ಒಂಥರ ಗ್ಲೂಕೋಸ್ ಕೊರ್ಲಕ್ಕ ಆ್ಯಂಡ್ ಮಸ್ತ್ ಖುಷಿ ಆಪುನು ಸೊ ನಿಕ್ಲಿಗೋಸ್ಕರ ಎನ್ನ ಏತ್ ಜನ ಎನ್ನ ಡಾನ್ಸ್ ಮಸ್ತ್ ಜನ ಒಂಜಿ ಅಪ್ರಿಷಿಯೇಟ್ ಮಾಡ್ತಾರೆ ಅಂಚಿನಕ್ಲಿಗೋಸ್ಕರ ಖಂಡಿತವಾಗಲೇ ನಾನು ಏತ್ ಪ್ರಾಯ ಅಂಡಲ್ಲ ನಾನು ಖಂಡಿತವಾಗಲೇ ಡಾನ್ಸ್ ಮನ್ಪೆ ಡಾನ್ಸ್ ಮನ್ಪನ ಒಂಜಿ ಕಲೆ ಅವು ಮಾತಿರಗಲ ಬರ್ಪುಜಿಗೆ ಸೊ ಆ ಒಂಜಿ ಕಲೆ ಎಂಕ್ಲೆ ದೇವರ ಗಿಫ್ಟ್ ಆದ ಕೊರ್ನಾಗೆ ಎಂಕು ಖಂಡಿತವಾದ್ಲ ಯಾನು ಮನ್ಪೇನೆ ನಾನು ಅಂಚ ಓಕೆ ಅನ್ ಪಾತಿರ್ನಾನೆ ಮಸ್ತಾಂಡು ಸೊ ಏನಿತ್ತೆ ನಾನು ನಿಕ್ಲೆ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪನ್ಪೇನು ಇತ್ತೆ ಮಸ್ತ್ ಜನ ತೊಂಜಿ ಕ್ವಶನ್ ದಾದಂದು ಪನ್ನದ ಮೇಡಮ್ ಒಂದು ಯೂನಿವರ್ಸ್ ಅಂತ ಪನ್ಪರೈತಾ ಯೂನಿವರ್ಸ್ ನಮ್ಮ ಕನೆಕ್ಟ್ ಎಂಚ ಮನ್ಪುನ್ ಪಂಡದು ಯೂನಿವರ್ಸ್ ಎಂಚ ಕನೆಕ್ಟ್ ಮನ್ಪುನ್ಗ್ಲೆ ಅಂತ ಪನ್ಪೇನು ಫಸ್ಟ್ ಉಂಡತ ನಮ್ಮ ಒಂದು ನೆಗೆಟಿವ್ ಥಾಟ್ಸ್ ಉಂಡತ ಅವೇನು ಅವಾಯ್ಡ್ ಮನ್ಪು ಫಸ್ಟ್ಗೆ ನಮ್ಮ ಐತೆ ಮ್ಯಾನಿಫೆಸ್ಟೇಷನ್ ಜರ್ನಿಗೆ ಜತ್ತಿ ಬಕ್ಕ ನಮ್ಮ ಆಯ್ನಾತು ನೆಗೆಟಿವ್ ದೇನು ದೂರ ಮನ್ಪುಡು ಇತ್ತೆ ಯಾನ ಹಿಂಗೆ ಕಮೆಂಟ್ಸ್ ಇದು ಪೊರ್ಲು ಕುಲ್ಲೋಲಿ ಐಕ್ ರಿಪ್ಲೈ ಮಂತ್ ಕುಲ್ಲೋಲಿ ಆಂಡ ಎನ್ನನೆ ಮೈಂಡ್ ಅಲ್ಪ ಒಂದು ಆಪುಂಡು ಐಕೋಸ್ಕರ ನಾನು ಆನ್ ದ ಸ್ಪಾಟ್ ಮನ್ಪೆ ದೆಪ್ಪು ಗೊತ್ತಾಣ ಅಂಚಿನ ನೆಗೆಟಿವ್ನ ನಮ್ಮ ಮೈಂಡ್ ಬ್ಲಾಕೇಜ್ ಇತ್ತು ನಾಡ ನಮಕ್ ಅಫರ್ಮೇಷನ್ ಬರೆನಾಗ ನಮಕ್ ಮಸ್ತ್ ಎಫೆಕ್ಟ್ ಆಪು ನಮಕ್ ಐಟ್ ರಿಸಲ್ಟೇ ಬರ್ಪುಜಿ ಓಕೆ ಸೊ ಎಂಚಿನಾಡಲಿತ್ತು ನನ್ನ ಮೈಂಡ್ ಕರೆಕ್ಟ್ ಕ್ಲಿಯರ್ ಆದು ಪುಡಿ ಈ ಒಂಜಿ ಕನೆಕ್ಟ್ ಆವ್ರ ಯೂನಿವರ್ಸ್ಗೆ ಸೊ ಅವಾಯ್ಡ್ ಲಿಮಿಟಿಂಗ್ ಥಾಟ್ಸ್ ಬೊಕ್ಕ ನಿಕ್ಲು ಡಿಸೈಡ್ ವಾಟ್ ಯು ವಾಂಟ್ ನಿಕ್ಲಿಗೆ ದಾದ ಬೋರ್ಡು ಅವೇನು ಯೂನಿವರ್ಸಿಟಕ್ಕೇನು ಪಂಡ ಫಸ್ಟೇ ಒಂದು ಗ್ರಾಟಿಟ್ಯೂಡ್ ಮನ್ಪೊಡು ನಿಕ್ಲೆ ಬತ್ತದಾಂಡು ತಿಕ್ಕದಾಂಡು ಪನ್ಪಿನ ಒಂಜಿ ಒಂದೇನು ಮನ್ಪೊಡು ನಿಕ್ಲೆ ಬಕ್ಕ ಇಂಚಿನ ವಾ ವಿಷಯಡು ಬೋಡು
ಒಂಜಿ ವಿಷಯ ಫುಲ್ಫಿಲ್ ಆಯ್ನೆಟ ಅವೇನೆ ಕೇನೆ ರಡ್ಡು ಮೂಜಿ ಸಜ್ಜಿಗೆ ಬಜಿಲ್ವಂತದ ಕೇನಚ್ಚಿ ಒಂಜಿ ವಿಷಯ ಇತ್ತನಾಂಡ ಇತ್ತೆ ಫಿನಾನ್ಷಿಯಲಿ ಪ್ರಾಬ್ಲಮ್ ಇತ್ತನಾಂಡ ಫಿನಾನ್ಷಿಯಲ್ ಬಗ್ಗೆ ಮಾತ್ರ ಕೇನೆ ಎಸ್ ಎಂಕ್ ಈ ಒಂಜಿ ಒಂದು ಬೋರ್ಡ್ ಪಂಡದ ಅವು ಫುಲ್ಫಿಲ್ ಆಯ್ಬೇಕು ನೆಕ್ಸ್ಟ್ ದ ಸ್ಟೆಪ್ ಮಂತ್ಲಿ ಓಕೆ ಸೊ ಡಿಸೈಡ್ ವಾಟ್ ಯು ವಾಂಟ್ ಸೆಕೆಂಡ್ ಪಾಯಿಂಟ್ ಥರ್ಡ್ ಬಿ ಕನ್ಸಿಸ್ಟೆಂಟ್ ಈ ನಿಕುಲು ಎಂಚಿನ ಎನ್ನುದು ಪರ್ ವಿಶ್ ಇತ್ತೆ ಒಂಜಿ ನಿಕ್ಲೆಗೆ ಒಂಜಿ ಕಾಸು ಬೋಡಿತ್ತಿನಾಂಡ ಕಾಸದ ಬಗ್ಗೆ ಮಾತ್ರ ಒಂಜಿ ಯೂನಿವರ್ಸಿಟಿ ಕೇಳಿ ಮೈಂಡ್ ಸ್ಥಿರ ಒಪ್ಪೋಡು ನಿಕುಲು ಇನಿ ನಿಕುಲು ಯೂನಿವರ್ಸಿಟಿ ಇಂಕ್ ಕಾಸು ಬೋರ್ಡು ಪಂಡರು ಕಾಸು ಬತ್ತನಂದು ಪಂಡರು ಮನದನಿ ನಿಕ್ಲ ಬೇತೇನೆ ಥಾಟ್ ಉಪ್ಪುಂಡು ಕೂಡ ಅವೇನು ಪಂಪರ ಮೈಂಡ್ ಮುಲ್ಪ ನಿಕ್ಲ ಡಿಸ್ಟರ್ಬ್ ಉಪ್ಪೇರಲ್ಲಿ ನಿಕ್ಲೆಗೆ ಎಂಚಿನ ಬೋರ್ಡು ಸ್ಥಿರ ಆದುಪ್ಪೋಡು ಮೈಂಡ್ ಓಕೆ ಅಂಚ ಫೋರ್ತ್ ಒನ್ ಓಪನ್ ಅಪ್ ಟು ರಿಸೀವ್ ನಿಕುಲು ಮೈಂಡ್ ಬ್ಲಾಕ್ ದಿದ್ದು ಅವೇನು ಕೇನೊಂದಿತ್ತು ನಾನು ಎಂಕು ಬೈಜಿ ಐಡ್ದಕ್ಕ ಕೂಡ ಸಾರ ಸ್ಟ್ರೆಸ್ ಅವೇನೊಂದೇನು ಮಂತ್ ನಾನು ಆಪುಜಿ ಮೈಂಡ್ ಫುಲ್ ಫ್ರೀ ಆದುಪ್ಪುಡು ಹ್ಯಾಪಿನೆಸ್ ಇಡುಪ್ಪುಡು ಅಪಗಣ ಮಾತ್ರ ಓಪನ್ ಅಪ್ ಟು ರಿಸೀವ್ ನಿಕ್ಲಿಗೆ ಅಪಗ ನಿಕುಲು ಎನ್ನಿನ ವಿಶ್ ಫುಲ್ಫಿಲ್ ಆಯ್ರೆ ಓಪನ್ ಮಂತ್ ಕೊಪ್ಪರ್ ಮೈಂಡ್ ಓಕೆ ಸೊ ಅಂಚ ಐಡ್ದಕ್ಕ ಫಿಫ್ತ್ ಒನ್ ಯೂಸ್ ಅಫರ್ಮೇಷನ್ ನಿಕ್ಲಿಗೆ ಎಂಚಿನೊಂಡು ವಿಶ್ ಅವೇನು ಪಾಸ್ಟ್ ಟೆನ್ಸ್ ದೇನು ಪ್ರೆಸೆಂಟ್ ಟೆನ್ಸ್ ಮಂತದ್ದು ಬರೆಯೋ ಒಂದು ಇಪ್ಪಡಿ ಅನ್ ಪನ್ಪೆತ ನಿಕ್ಲಿ ಬರೆಲೆ ಶಾಲೆಡ್ ಟೀಚರ್ ಅಂಚೆ ಜೋಕ್ಲೆ ಪನ್ಪೇರು ಬರೆಲೆ ಬರೆದು ಕಲೀರಿ ಮಕ್ಕಳೆಂದು ಪೊಕ್ಕಡೆತ್ತು ಅನ್ಪಿ ಈವನ್ ಯಾಲ್ನ ಒಂಜಿ ಟೈಮ್ ಮ್ಯಾರೇಜ್ ಇಡ್ದುಂಬು ಯಾನ್ ನಿಕ್ಲೆಗ ಲಾಸ್ಟ್ ಇಯರ್ ಪಂದಿತ್ತೇನೆ ಯಾಲ್ನ ಒಂಜಿ ನರ್ಸರಿದ ಒಂಜಿ ಇಂಗ್ಲೀಷ್ ಮೀಡಿಯಂ ಟೀಚರ್ ಆದಿತ್ತೆ ಒನ್ಸ್ ಅಪಾನ್ ಎ ಟೈಮ್ ಕುಡರನ್ನ ಒಂಜಿ ಸ್ಟೋರಿ ಪನ್ಪೇನೆ ಎತ್ತೇತ್ ಒಂದಿಟ್ಟು ಸೆಕ್ಟರ್ಡ್ ಅನ್ನು ವರ್ಕ್ ಮಂತೊಂದು ಬೈತೆ ಪಂಡದು ಸೊ ಇನ್ನಿತ ಮ್ಯಾನಿಫೆಸ್ಟೇಷನ್ ನಡುಟು ಒಂದು ಪುರ ಬೊಡ್ಚಿ ಸೊ ಅಂಚ ಬರೆದು ಕಲಿಯಿರಿ ಮಕ್ಕಳೇ ಎಂದು ನೆಕ್ಕು ಪನ್ಪಿನಿ ಅಪಾಗ ನಮ್ಮ ಬರೆಯೋನಿತ್ತನಾಡ ಬಾಯಿಡು ಪನೋನಿತ್ತನಾಡ ಅವೇ ಮಂಡಿಡ ಹಚ್ಚಾಕು ಸೊ ಐಕ ಅಫರ್ಮೇಷನ್ ಒಂದು ಪನ್ಪಿನಿ ಓಕೆ ಬೊಕ್ಕ ಪ್ರೇಯರ್ ಯೂನಿವರ್ಸಿಟಿ ಒಂಜಿ ಪ್ರೇಯರ್ ಅತನಾಡ ನಿಕ್ಲ ಇಂಚಿನ ದೇವರುಲ್ಲಿರ ಆ ಪ್ರೇಯರ್ ಮನ್ಪುನು ಐಡ್ದಕ ಯೂಶುವಲೈಸ್ ನಿಕ್ಲಿಗೆ ಇಂಚಿನ ವಸ್ತು ಬೋಡು ಅವು ನೆಟ್ಟೆ ಒಂಜಿ ಬತ್ತಿಲಕ ಯೂಶುವಲೈಸ್ ಮನ್ಪುನು ಇಂಚಿನ ಒಂದು ಇನ್ನೊಂದುಲ್ಲರು ಅವು ನೆಟ್ಟೆ ಬತ್ತಿಲಕ ಅಂಚ ಒಂದು ಇಮ್ಯಾಜಿನ್ ಮನ್ಪುನು ಓಕೆ ಐಡ್ದಕ ಸಿಕ್ಸ್ತ್ ಪಾಯಿಂಟ್ ಬಿ ಗ್ರೇಟ್ಫುಲ್ ಫಾರ್ ಎವ್ರಿಥಿಂಗ್ ಯು ರಿಸೀವ್ ನಿಕ್ಲೆಗ್ ತಿಕ್ಕದಾಂಡ್ ಈತು ಪೂರ ದಾಯ್ಬೇಕ ಖಂಡಿತವಾಗ್ಲ ಯೂನಿವರ್ಸು 100% ನಿಕ್ಲೆ ಕೊರ್ಪುಂಡಿ ಪಾಸಿಟಿವ್ ಆದಿತ್ತು ನಡ ಐಡ್ದಕ ಬತ್ತಿ ಬಕ ಒಂಜಿ ಗ್ರಾಟಿಟ್ಯೂಡ್ ಮನ್ಪುಲೆ ಐಕ್ ಪನ್ನೆ ಇತ್ತೆ ಸಪೋಸ್ ಎಲ್ಲಿ ವಸ್ತಾನಲ್ಲ ವಿಷಯ ದಿಕ್ಕನಲ್ಲ ನಿಕ್ಲು ಒಂಜಿ ಗ್ರಾಟಿಟ್ಯೂಡ್ ಮನ್ಪುಲೆ ಥ್ಯಾಂಕ್ ಯು ಯೂನಿವರ್ಸ್ ಫಾರ್ ಎವ್ರಿಥಿಂಗ್ ಇದು ಪನ್ನೆ ಓಕೆ ಅಂಚ ಆತ್ ಅಂಚ ಕನೆಕ್ಟ್ ಆಪಿನಿ ಯೂನಿವರ್ಸಿಗೂ ಐಡ್ದಕ ಕಾಂಡೆ ಲೆಕ್ಕಿ ಪೆಟ್ಟಿಗೆ ಮಾರ್ನಿಂಗ್ ಅಫರ್ಮೇಷನ್ ನಾನು ಪಂದು ಕೊಪ್ಪೇನು ಕಾಂಡೆ ಲೆಕ್ಕದೊಂಜಿ ಜಸ್ಟ್ ಒಂಜಿ ಪನ್ನೆ ಮಾರ್ನಿಂಗ್ ಅಫರ್ಮೇಷನ್ ಐ ಆಮ್ ಎ ಮ್ಯಾಗ್ನೆಟಿಕ್ ವೈಬ್ರೆಂಟ್ ಎನರ್ಜೆಟಿಕ್ ಬೀಯಿಂಗ್ ಅಟ್ರಾಕ್ಟಿಂಗ್ ಆಲ್ ಗುಡ್ ಥಿಂಗ್ಸ್ ಥ್ಯಾಂಕ್ ಯು ನ್ಯೂಸ್ ಎನ್ನೆಟ್ಟಿ ಡಿಸ್ಪ್ಲೇಡ್ಲ ಪಾಡುವೆ ಅನ್ನ ದಾದ ಪನ್ನಿಂದ ಅವೇನೊಂಜಿ ಕಾಂಡೆದ ಪೊರ್ತುಡೊಂಜಿ ಪಂದು ಪೊಡ್ಲಿ ಯೂನಿವರ್ಸ್ ಓಕೆ ಸೊ ಇತ್ತೆ ಕಣ್ಣನಿ ಬುಡಿದಿನಕ್ಲಿಗೆ ಸ್ವಿಚ್ ವರ್ಡ್ ಕೊರೊಂದಿಲ್ಲ ಲಾಸ್ಟ್ ಟೈಮ್ಲ ಕೊಡ್ತಿತ್ತೇನು ಎಷ್ಟೋ ಜನ ಕಣ್ಣನಿ ಬಡಿದಿನಕ್ಲ ಡಿವೋರ್ಸ್ ಮುಟ್ಟ ಬತ್ತದುಂತುದುಂಡು ಕೆಲದಕ್ಲಿಗೆ ಪೆಟ್ಟು ಪಾಡುನ್ಗೆ ಕಣ್ಣನಿ ಪ್ರಾಬ್ಲಮ್ ಉಪ್ಪುಂಡು ಕಣ್ಣನಿ ಬಡಿದಿನಕ್ಲ ಸೊ ಐಕೊಂಜಿ ಹ್ಯಾಪಿ ಅದು ಉಪ್ಪೋಡಾಂಡು ಕಣ್ಣನಿ ಬಡಿದಿನಕ್ಲು ಬಕ್ಕ ನಿಕ್ಲ ರಿಲೇಷನ್ಶಿಪ್ ಒಂದು ನೆಗೆಟಿವಿಟಿ ಪೂರ ಇತ್ತನಾಡ ಅವೇನು ರಿಮೂವ್ ಮನ್ಪೆರ ಪೂರ ಒಂಜಿ ನಾನು ಸ್ವಿಚ್ ವರ್ಡ್ ಕೊಪ್ಪೆ ತುಲೆ ಡಿಸ್ಪ್ಲೇಡ್ಲ ಪಾಡುವೆನು ಸೇಜ್ ಗಾರ್ಡ್ ಲಿಮಿಟ್ ಈ ಒಂಜಿ ಸ್ವಿಚ್ ವರ್ಡ್ ನಿಕಲು 21 ಟೈಮ್ಸ್ ಬಾಯ್ಡ್ ಚಾಂಟ್ ಮನ್ಪುಲೆ ಓಕೆ ಸೇಜ್ ಗಾರ್ಡ್ ಲಿಮಿಟ್ ಪರ್ ಡೇ 21 ಟೈಮ್ಸ್ ಚಾಂಟ್ ಮನ್ಪುಲೆ ಖಂಡಿತವಾಗ್ಲ ನಿಕ್ಲೆ ಚೇಂಜಸ್ ವರ್ಪಿನ ಗೊತ್ತಾಗುನು ಐಡ್ದಕ ರಿವರ್ಸ್ ರೀಸ್ಟೋರ್ ಟೈನಿ ಉಂದೆಲ್ನ ಒಂಜಿ 21 ಟೈಮ್ಸ್ ಚಾಂಟ್ ಮಂತೊಂದು ಪುಲಿ ಐಡ್ದಕ ಸ್ವೀಟ್ ಡಿವೈನ್ ಟುಗೆದರ್ ಉಂದೆಲ್ನ 21 ಟೈಮ್ಸ್ ಚಾಂಟ್ ಮನ್ಪುಲೆ ಚಾಂಟ್ ಮನ್ಪ ರಾಯ್ಜಿನಾಡ ನಿಕ್ಲು ಅಫರ್ಮೇಷನ್ ಬರಲಿ ಬಾಯ್ಡ್ ಪಾನೆ ರಾಯ್ಜಿನಾಡ ಅಫರ್ಮೇಷನ್ ಬರಲಿ ಸೇಮ್ ಅವೇ ಒಂಜಿ ವರ್ಡ್ನು 21 ಸಲ ಬರೆಯದು ಬರಲಿ ಚೇಂಜಸ್ ಬರ್ಪಿನ ನಿಕ್ಲಿಗೆ ಗೊತ್ತಾಪುಂಡು ನಿಕ್ಲಿಗೆ ಚೇಂಜಸ್ ಬತ್ತಿ ಬೇಟಿಗೆ ಖಂಡಿತವಾಗ್ಲ ನಿಕ್ಲು ಒಂಜಿ ಫೀಡ್ಬ್ಯಾಕ್ನ ಅನ್ನೋ ಒಂಜಿ ಕಮೆಂಟ್ ಬಾಕ್ಸ್ ಒಂಜಿ ಪಲ್ಲೆ ಎಸ್ ಮೇಡಮ್ ಎಂಕ್ಲಿಗೆ ಒಂಜಿ ರಿಸಲ್ಟ್ ಬತ್ತನು ಪಂಡದು ಓಕೆ ಐಡ್ದಕ ಸ್ಟೂಡೆಂಟ್ಸ್ ನಕ್ಲಿಗೆ ಎಷ್ಟೋ ಜನ ಸ್ಟೂಡೆಂಟ್ಸ್ ನಕ್ಲಿಗೆ ಕಲ್ಪೆರೆ ಇಂಟ್ರೆಸ್ಟ್ ಇಪ್ಪುಜಿ ಅಕ್ಲಿಗೆ ಒಂಜಿ ಮೈಂಡ್ ಡೈವರ್ಟ್ ಆಪಿನಿ ಗೊಬ್ಬುನಿಕ್ ಪೂಪಿನಿ ಅವು ಪೂಪುನು ಎಡ್ಡೆ ಮಾರ್ಕ್ ಪೂರ ಬರೋಡಾಂಡ
ಆ ಸ್ಟೂಡೆಂಟ್ಸ್ ನಕ್ಲಿಗೆ ಒಂಜಿ ಸ್ವಿಚ್ ಬೋರ್ಡ್ ಪತ್ತೊಂದು ಬೈದೇನು ಅವೇನೇ ಫಾಲೋ ಮನ್ಪುಲೆ ಖಂಡಿತವಾದಲ ನಿಕ್ಕಲ ಪೇರೆಂಟ್ಸ್ ನಕ್ಲಿಗೆ ಏನು ಪಂಪಿ ನಿಕ್ಕಲ ಜೋಕಲ್ನ ಚೇಂಜಸ್ ನಿಕ್ಲಿಗೆ ಬರ್ಪುನ ಗೊತ್ತಾಪುಂಡು ನಿಕ್ಕುಲು ಅಕಲ್ಡಾನೆ ಬರಿಪಾಲೆ ನಿಕ್ಕುಲು ಬರಿಪನತ್ತು ಅಕಲ್ಡಾನೆ ಬರಿಪಾಲೆ ಆ ಜೋಕುಳನೆ ಬರಿಪಾಲೆ ಚಾಂಟ್ ಮನ್ಪಾಲೆ ಬಾಯ್ಡ್ ಬಕ್ಕೊಂಜಿ ಅಫರ್ಮೇಷನ್ನ ಬರಿಪಾಲೆ ಸೊ ಆ ಒಂಜಿ ಸ್ವಿಚ್ ಬೋರ್ಡ್ ತುಲೆ ನಿಕ್ಲೆ ಡಿಸ್ಪ್ಲೇಡ್ಲ ಪಾಡ್ವೇನು ಗಿಗಲ್ ಡೀಪ್ zeal, passion, chuckle, laugh, learn, care, reach, judge, personal, be. ಅಲ್ಪ ಕೆಲವುದ ಕಡೆಟ್ ಕ್ಯಾಪಿಟಲ್ ಲೆಟರ್ಡ್ ಉಂಡು ಕೆಲವು ಕಡೆಟ್ ಸ್ಮಾಲ್ ಲೆಟರ್ಡ್ ಉಂಡು ಎಂಚೆ ಅನ್ಕೊರ್ದು ಸೇಮ್ ಅವೇ ಟೈಪ್ ನಿಕುಲು ಬರೆಯಲಿ ಪಂಡ್ರೆ ಚಾಂಟ್ ಮನ್ಪರೆ ಆಯ್ಜಿನಂಡು 21 ಟೈಮ್ಸ್ ಅಫರ್ಮೇಷನ್ ಬರೆಯೊಂದು ಬಲ್ಲೆ ಓಕೆ ಬಕ್ಕ ಒಂಜಿ ಕೆಲದಕ್ಕಲು 369 ಟೆಕ್ನಿಕ್ ಎಂದಿತ್ತಿರು ಸೊ ಯಾನು ಇನಿ ಕೂಡ ಮಾತೆರೆಗ್ಲ ಇತ್ತೆ ನೆನಪೋದಪ್ಪು ಕೂಡ ಯಾನ್ ಪಂದೇನು ಪಾಸ್ಟ್ ಟೆನ್ಸ್ ಇದೇನು ಪ್ರೆಸೆಂಟ್ ಟೆನ್ಸ್ ಮಂತ್ ಪನಿಯರು ಓಕೆ ಸೊ ನಿಕ್ಲಿಗ ಆಲ್ರೆಡಿ ಬತ್ತಿಲಕ ನಿಕ್ಲು ಬರೆಯೋಡು ಅಫರ್ಮೇಷನ್ ಬರೆಯೋಡು ಸೊ ಯಾನ್ ಇತ್ತೆ ಫಾರ್ ಎಕ್ಸಾಂಪಲ್ ಒಂಜಿ ಉದಾಹರಣೆ ಕೊರೊಂದುಲ್ಲೆ ಕಾಂಡೆ ಒಂಜಿ ಮೂಜಿ ಪೊರ್ತು ಬರೆಯರುಪ್ಪುನು ಐಡ್ದಕ ಮಧ್ಯಾಹ್ನ ಒಂಜಿ ಆಜಿ ಸಲ ಬರೆಯರುಪ್ಪುನು ರಾತ್ರಿ ಬಿಫೋರ್ ಗೋ ಟು ಬೆಡ್ ಒರ್ಮ ಸಲ ಬರೆಯರುಪ್ಪುನು ಸೊ ಯಾನ್ ಲಾಸ್ಟ್ ಟೈಮ್ ಕೊಡ್ತಿ ವಿಷಯದಾದಂತ ಪನ್ನಗ ಒಂಜಿ ವಿಷಯನು ಕಾಂಡೆ ಮೂಜಿ ಸಲ ಮಧ್ಯಾಹ್ನ ಆಜಿ ಸಲ ರಾತ್ರಿ ಒರ್ಮ ಸಲ ಬರೆಯರೆ ಸೊ ಈ ಸಲ ಒಂತೆ ಚೇಂಜಸ್ ಮನ್ಪುಲೆ ನಿಕುಲು ಈ ಸಲ ಅನ್ಪುನಂಚಿನ ಒಂದು ಯಾನಿತ್ತೆ ಒಂಜಿ ಉದಾಹರಣೆ ಕೊಡ್ತೀನಿ ಹೆಲ್ತ್ ಇಶ್ಯೂ ಇತ್ತು ನನ್ನ ಹೆಲ್ತ್ದ ಬಗ್ಗೆನೇ ಬರೆಯಲಿ ಪಾಸ್ಟ್ ಟೆನ್ಸ್ ಇದೆ ಪ್ರೆಸೆಂಟ್ ನಾನು ಹುಷಾರಾದೆ ನನ್ನ ದೇಹದಲ್ಲಿ ಸುಧಾರಣೆ ಆಗ್ತಿದೆ ನಾನು ಕಂಪ್ಲೀಟ್ ಆಗಿ ಗುಣಮುಖವಾಗಿದ್ದೇನೆ ಎಂದೆಲ್ಲ ಬರೆಯಲಿ ಕನ್ನಡ ಬರೆಯಲು ಓಕೆ ಅವೇನು ಮೂಜಿ ಸಲ ಸೊ ಯಾನಿತ್ತೆ ಇಂಗ್ಲೀಷ್ ಪನ್ಪ ತುಲೆ ಡಿಸ್ಪ್ಲೇ ಎಲ್ಲ ಬರ್ಕೊಂಡು ಒಂದೊಂದು ಜಸ್ಟ್ ಒಂದು ಎಕ್ಸಾಂಪಲ್ ನಿಕ್ಲಿ ಹೋಗು ವಿಷಯ ಬಿಡು ಅವೇನು ಉಂಪರೆ ಏನು ಕಾಸದ ಬಗ್ಗೆ ಪನ್ಪೇನು I am so happy and grateful now that I have 50,000 extra in my bank account. ಈ ಒಂದು ವಿಷಯ ಕಾಂಡೆ ಮೂಜಿ ಸಲ ಬರೆಯರೆ ಓಕೆ ಸೊ ಮಧ್ಯಾಹ್ನದ ಟಾಪಿಕ್ ಅದಾದಂದು ಪನಗ 50,000 appears in my bank account. ಈ ಒಂದು ವಿಷಯನು 6 ಟೈಮ್ಸ್ ಮಧ್ಯಾಹ್ನ ಬರೆಯರೆ ಐದಕ ನೈಟ್ ಫಿನಾನ್ಷಿಯಲಿ ಸ್ಟೆಬಿಲಿಟಿ ಅಂಡ್ ಕ್ಲಿಯರ್ ಡೆಪ್ಟ್ ಒಂದೇನು ರಾತ್ರಿಗೆ ಬಿಫೋರ್ ಗೋ ಟು ಬೆಡ್ ಒಂದೇನು 9 ಟೈಮ್ಸ್ ಬರೆಯರೆ ಸೊ ಈ ಒಂದು ಅಫರ್ಮೇಷನ್ ಬರೀತೀನಿ ನಿಕಲು 21 ಟೈಮ್ಸ್ ವಿದೌಟ್ ಫೇಲ್ ಬರೆಯೋದು ಓಕೆ ಕೆಲದಕ್ಲಿಗೆ ಒಂಜಿ ವರಡು ರಿಸಲ್ಟ್ ಬರು ಕೆಲದಕ್ಲಿಗೆ 2 ವರಡು ಬರು ಕೆಲದಕ್ಲಿಗೆ ಮೂಜಿ ವರಡು ಬರು ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಇತ್ತೀರ ಅರೆಗೂ 35 ಡೇಸ್ ಬೈದಿಂಗೆ ಪಂಡ ಆರ ಒಂಜಿಗೆ ತಾಳ್ಮೆ ಕಳೆ ಒಂಜಿರು ಮೇರ್ ಪಂತಿನ ತುಲೆ 21 ಟೈಮ್ಸ್ ಅತ್ರ ನಾನು 45 ಟೈಮ್ಸ್ 41 ಡೇಸ್ ಉಲ್ಲ ಇಡ ಬರ್ಪುಂಡು ಈ ರಿಸಲ್ಟ್ ಓಕೆ ಸೊ ನಿಕುಲ್ ಗಿವ್ ಅಪ್ ಅನ್ಪೋಚಿ ಎಂಕುಲ್ ಬರೆಯಂದಿಲ್ಲ ನೆಟ್ ರಿಸಲ್ಟ್ ಬರ್ಪುಜಿ ನಂಚ ಮನ್ಪೋಚಿ ಬರ್ಪುನು ನಿಕ್ಲ ಡಿವೈನ್ ಟೈಮಿಂಗ್ ಬಂದಾಗ ನಿಕ್ಲಿ ಖಂಡಿತವಾಗಲ ರಿಸಲ್ಟ್ ಬರ್ಪುನು ಗಿವ್ ಅಪ್ ಅನ್ಪೋಚಿ ಏರೆಗ್ಲ ಪುರ್ಲುಡಿ ಬರೆಯಲಿ ಎಂಕ್ಲಿಗೆ ಯೂನಿವರ್ಸ್ ಹೆಲ್ಪ್ ಅನ್ಪುನೋದು 100% ಟ್ರಸ್ಟ್ ಇದು ಮನ್ಪುಲೆ ಓಕೆ ಇತ್ತೆ ತೂಲೆ ನಿಕ್ಲಿಗೆ ಒಂಜಿ ಇಮಿಡಿಯೇಟ್ ಮನಿ ಬೋಡಾಂಡ ಕಾಸದ ದಾದಾಂಡಲ ಒಂಜಿ ಅನಪತ್ಯ ಬೋಡಾಂಡ ಒಂಜಿ ಕುಬೇರ ಒಂಜಿ ಶ್ಲೋಕ ಬಂದು ಕೊರ್ಪೆ ಅವೇನೊಂಜಿ ಚಾಂಟ್ ಮಂತೊಂದುಪ್ಪುಲೆ 21 ಟೈಮ್ಸ್ ಪರ್ ಡೇ ಓಕೆ ಓಂ ಯಕ್ಷಾಯ ಕುಬೇರಾಯ ವೈಶ್ರವಣಾಯ ಧನಧನ್ಯಾದಿ ಪಾದಾಯ ಒಂದೇನಂಜಿ 21 ಟೈಮ್ಸ್ ಚಾಂಟ್ ಮನ್ಪುಲೆ ಅತ್ತನಾಡ ಬರೆಯಲಿ ನಿಕ್ಲಿ ಚೇಂಜಸ್ ಖಂಡಿತವಾದಲ ನಿಕ್ಲಿಗೆ ಗೊತ್ತಾಪುಂಡು ಕಾಸದ ಪ್ರಾಬ್ಲಮ್ ಓಪುಂಡು ಓಕೆ ಬಕ್ಕೊಂಜಿ ಬೇ ಲೀಫ್ ರಿಚುವಲ್ ವಾರೋಡು ಒಂಜಿ ದಿನ ಮನ್ಪುಲೆ ನಿಕುಲು ಶುಕ್ರವಾರನೇ ಜೀಲೆ ನಾನು ಸಜೆಸ್ಟ್ ಮನ್ಪುನ ಶುಕ್ರವಾರನೇ ಬೇ ಲೀಫ್ ರಿಚುವಲ್ ಒಂಜಿ ಬೇ ಲೀಫ್ ದೆತ್ತೊನ್ನೆ ಅವು ಒವೇ ಒಂಜಿ ಸೈಡ್ ಕಾರ್ನರ್ ಇಡ್ಲ ಪರಿದು ಪೆರಬಲ್ಲಿ ಕ್ಲಿಯರ್ ಅದು ಪೋಡು ಐಡ್ದಕ ಅವೇನು ನಿಕುಲು ಒಂಜಿ ದೀಪ ಪತ್ತಾದು ಅತ್ತನ ಕ್ಯಾಂಡಲ್ ಪತ್ತಾದು ನಿಕ್ಲ ಎಂಚಿನ ವಿಶ್ ಉಂಡು ಅವೇನು ಪ್ರೆಸೆಂಟ್ ಟೆನ್ಸ್ ಮಂತ್ ಬರಲಿ ಫಾರ್ ಎಕ್ಸಾಂಪಲ್ ನಾನು ಉದಾಹರಣೆ ಕೊಡ್ತೀನಿ ಐ ಗಾಟ್ 50,000 ಮನಿ ಇಜಿನಾಡ ನಿಕ್ಲ ಇಂಚಿನಾಡ ಕಣ್ಣನೆ ಬಡದಿನ ಕಿಟಿ ಪಿಟಿ ಇತ್ತನಾಡ ನಿಕುಲು ರಾಜೆ ಅಲ್ಲಕ ಐ ಆಮ್ ಹ್ಯಾಪಿ ವಿತ್ ಮೈ ಹಸ್ಬೆಂಡ್ ಅವೇನು ಪ್ರೆಸೆಂಟ್ ಟೆನ್ಸ್ ಮಂತ್ ಬರೆಪಿನಿ ಓಕೆ ಸೊ ಐಡ್ದಕ ಅವೇನು ಬರೆದು ರಿಲೇಶನ್ಶಿಪ್ ಪೂರ ಅಂಡ ರೆಡ್ ಇಂಕ್ ಬರಲಿ ಕಾಸದ ಪೂರ ಪ್ರಾಬ್ಲಮ್ ಇತ್ತು ನಂಡ ನಿಕ್ಲೆ ಸಾಲ್ವ್ ಆಯ್ಲಕ್ಕ ಗ್ರೀನ್ ಇಂಕ್ ಬರಲಿ ಐಡ್ದಕ ಬರೆದು ಅವೇನು ಇಂಚ ತೂಟು ಇಂಚ ಫುಲ್ಲು ಪೊತ್ತೋಡು ಪೊತ್ತುದಾಯ್ಬೇಕು ಐತ ಆ್ಯಶನ್ ಒಂದಿತ್ತ ಲೋಬನದ ಕುಂಡೊಂಡಕ ಐಟ್ ಪಾಡ್ಲಿ ಪಾಡ್ದ ಆ ಆ್ಯಶನ್ ದೈತ ಮುದಿಲ್ಗ ಆತನ ನಪ್ಪಿದೆ ಒಂದು ಉರ್ತು ಬಿಡ್ಲಿ ಐಡ್ದಕ ಲೆಟ್ ಇಟ್ ಗೋ ಐತ ಬಗ್ಗೆ ಆಲೋಚನೆ ಮನ್ಪರಲ್ಲಿ ಯೂನಿವರ್ಸ್ ನಿಕ್ಲಿಗೆ ಖಂಡಿತವಾದಲ್ಲ ರಿಸಲ್ಟ್ 100% ಮಂತ್ ಕೊರ್ಪುನು ಐತ ಬಗ್ಗೆ ಯಾನ್ ಇಂಚ ಒಂಜಿ ರಿಚುವಲ್ ಮಂತದೆ ಬೇಲಿಫ್ದ ಹೆಂಗ್ ಬರ್ಪುಣದಾದನ ಒಪ್ಪುಣದಾದನ ಅಂಚೆ ಆಲೋಚನೆ ಅನ್ಪುಜಿ ಮಂತದ ಐಬಕ್ಕ ಲೆಟ್ ಇಟ್ ಗೋ ಐತ ಬೇಲೆ ಅವು ಮಂತ್ ಕೊರ್ಪುನೆ 100% ಕೊರ್ಪುನೆ ಎಷ್ಟೋ ಜನತ ಪಾಸಿಟಿವ್ ಫೀಡ್ಬ್ಯಾಕ್ಲ ನಿಕ್ಲಿಗೆ ತೂವೊಂದಿಪ್ಪರು ಬೇಲಿಫ್ ರಿಚುವಲ್ದ ಅಂಚ ಸೊ ಅಂಚ ಐಡ್ದಕ ಏನಿತ್ತು ಒಂಜಿ ಲಾಸ್ಟ್ ಒಂಜಿ ತುಲೆ ಆಂಡ್ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪೂರ ಆಂಡ್ ನಿಕ್ಲು ಒಂಜಿ 100% ಒಂಜಿ ಪಾಸಿಟಿವ್ ಥಾಟ್ ಕೊಡ್ತೆ ಮನ್ಪುಲೆ ಅಂಚ ಬಕ್ಕೊಂಜಿ ಎಷ್ಟೋ ಜನ ಎಂಟ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಒಂಜಿ ತೊಂದರೆ ಪರ್ಚೇಸ್ ಮಾಡಿದ್ರೆ ಹೈಯೆಸ್ಟ್ ಒರಿ ಐನೇನು ಆಜಾಜಿ ಪೂರ ಮಲ್ದಿರು ಅಕ್ಲಿಗೆ ಪೂರೆಗ್ಲ
ದಿಲ್ ಸೇ ಧನ್ಯವಾದ. ಓಕೆ ಸೊ ಅಂಚೆನೆ ಬಕ್ಕ ಯಾನು ಕ್ರಿಸ್ಟಲ್ ಬ್ರೇಸ್ಲೆಟ್ದ ಒಂದು ಮನ್ಪುನಾಗ ಹಳ್ಳಿಲೆಗ್ ರೂರಲ್ ಇತ್ತನಾಡ ಪೋಪುಜಿ ಅಂಚೆತ್ತನಾಡ ನಿಕುಲು ಒಂಜಿ ನಿಕಲ ಫ್ರೆಂಡ್ಸ್ ನಕ್ಲನ ಅತ್ತನಾಡ ಒಲ್ಪಲ ರೋಡ್ ಸೈಡ್ ಆಫೀಸ್ದ ಅಂಚಿನ ಪೂರ ಅಡ್ರೆಸ್ ಕೋರ್ಲಿ ಆ ಅಡ್ರೆಸ್ಗೆ ಪೋಪುಂಡು ಬಕ್ಕೊಂಜಿ ನಿಕುಲು ಕೊರಿಯರ್ ಅಡ್ರೆಸ್ ಕೋರ್ನಾಗ ನಿಕುಲು ಒಂಜಿ ಕಾಂಟ್ಯಾಕ್ಟ್ ನಂಬರ್ಲ ಕೊರ್ದು ಬಿಡ್ಲಿ ಬಕ್ಕ ಲ್ಯಾಂಡ್ ಮಾರ್ಕ್ ಕೊರ್ದು ಬಿಡ್ಲಿ ಬಕ್ಕ ಆಕಲೊಂಜಿ ಕೊರಿಯರ್ ಬಾಯ್ ನಕಲು ನಿಕ್ಲೆ ಬಂದಾಗ ಖಂಡಿತವಾದ್ಲು ಒಂಜಿ ಕಾಲ್ ಮನ್ಪೇರು ಅಪ್ಪಗೊಂಜಿ ದಯಮಂತದೊಂಜಿ ರಿಸೀವ್ ಮಂತಜಿನಾಡ ಆ ಒಂಜಿ ಯಾನು ಕ್ರಿಸ್ಟಲ್ ನಿಕ್ಲಿಗೆ ಕಡಪುದಿನ ಪ್ರಾಡಕ್ಟ್ ಎಂಕೆ ರಿಟರ್ನ್ ಬರ್ಪುಂಡು. ಓಕೆ ಸೊ ಅಂಚ ಐದಕ್ಕ ಕೆಲದಕ್ಲಿಗೆ ಎಂಕ್ಲ ನೋಟಿಫಿಕೇಶನ್ ಬರ್ಪುನಕ್ಲೆ ಡೆಲಿವರಿ ಆಯ್ಪಟ್ಟಿಗೆ ಎಂಕ್ಲ ನೋಟಿಫಿಕೇಶನ್ ಬರ್ಪುಂಡು ಡೆಲಿವರ್ಡ್ ಅಂದು ಕೆಲದಕ್ಲು ಪಾಪ ಎತೋ ಜನ ತುಲೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಲ ಅಂಚನೆ ಕೆಲದಕ್ಲು ಆನ್ಲೈನ್ ಮನ್ಪೇರು ಅಕ್ಲಿಗೆ ಪೂರ್ವಪರ ಗೊತ್ತುಪ್ಪುಜಿ ಓವ ಒಂಜಿ ಖುಷಿ ಅಣ್ಣಕ್ಲ ಬ್ರೇಸ್ಲೆಟ್ ದೇತೊಂಡಿರು ಅಂಚಾತು ನಿಕ್ಲ ಇಂಚೆಂಚಿನ ಪ್ರಾಬ್ಲಮ್ ಉಂಡು ಐಕ್ ಮಾತ್ರ ಐಕೈಕು ಪಂಡದ ಒಂಜೊಂಜಿ ಬ್ರೇಸ್ಲೆಟ್ ಉಂಡು ತುಲೆ ಎಂಡ ಒಂಜೊಂಜಿ ಬ್ರೇಸ್ಲೆಟ್ ಉಂಡು ಗೊತ್ತಾಂಡ ಒಂಜೊಂಜಿ ಪ್ರಾಬ್ಲಮ್ಗೆ ಒಂಜೊಂಜಿ ಬ್ರೇಸ್ಲೆಟ್ ಉಂಡು ನಿಕ್ಲಿಗೆ ಓ ಪ್ರಾಬ್ಲಮ್ ಉಂಡು ಅವು ಯಾನ್ ಕೊರ್ಪೇನು ಐದಕ್ಕ ಏರ್ಲ ಒಂಜಿ ಸ್ವಿಚ್ ಬೋರ್ಡ್ ಆವಡು ಸ್ವಿಚ್ ಕೋಡ್ ನಂಬರ್ ಆವಡು ಏರ್ಲ ಕೊರ್ಪು ಜೆರಿಸು ಬ್ರೇಸ್ಲೆಟ್ ಸೆಲ್ಲಿಂಗ್ ಆಂಡು ಐದಕ್ಕ ಯಾನು ಬಕ್ಕ ಕೂಡ ಯಾನ್ ಅಕ್ಲಿಗೆ ಫಾಲೋ ಅಪ್ ಮನ್ಪೇನು ಎನ್ನ ಬ್ರೇಸ್ಲೆಟ್ ದೇಪಂಡ ಎನ್ನ ಕ್ಲೈಂಟ್ ಪಂಡ ಇಂಕ್ಲಿಗೆ ಒಂಜಿ ಸಬ್ಸ್ಕ್ರೈಬರ್ ಪಂಡ ಎಂಕುಲ ಆತೆ ಒಂಜಿ ಇಂಪಾರ್ಟೆನ್ಸ್ ಕೊರ್ಪ ಎನ್ನ ಸಬ್ಸ್ಕ್ರೈಬರ್ ಆವಡು ಅತನ ಎನ್ನ ಕ್ಲೈಂಟ್ ಆವಡು ಐದಕ್ಕ ಯಾನ್ ಫೀಡ್ಬ್ಯಾಕ್ ಕೇನು ಬತ್ತನ ರಿಸೀವ್ ಆಂಡ ಪಂಡದು ಕೆಲದಕ್ಕೂ ದಾದ ಅನ್ಪುನ್ ಗೊತ್ತುನ ಎಂಕ್ಲ ಮೆಸೇಜ್ ದೇತೋನೇರು ಐದಕ್ಕ ರಿಪ್ಲೈ ಮನ್ಪೋಚಿ ರಿಪ್ಲೈ ಮಂತ್ಜಿ ನಾಡ ತುಲೆ ನಿಕ್ಲಿಗೆ ಲಾಸ್ ಐದಕ್ಕ ಯಾನ್ ದೆತ್ತದು ಬ್ಲಾಕ್ ಮನ್ಪೆ ತುಲೆ ಯಾನು ಒಂಜಿ ನಿಕ್ಲ ಪೊಲೈಟ್ ಅದು ಯಾನು ಎಂಕ್ ಕೊರಿಯರತ್ತ ಬಿಸ್ನೆಸ್ ಕೊರಿಯರತ್ತ ಅಂತ ಕೇನುವೇನು ಮುಕುಲು ಈ ಮೆಸೇಜಿನ ತೂಪಿನಿ ಕಾಂಡೆ ಬರೆಯಣ್ಣ ಅವೇನು ರಿಪ್ಲೈ ಮನ್ಪುಜೀರು ಇಗ್ನೋರ್ ಮಂತು ಬಿಟ್ಪೇರು ಅಂಚೆತ್ತನಾಡ ಯಾನ ಐಕೊಂಜಿ ಕರೆಕ್ಟ್ ಅದು ಯಾನ ಆನ್ಸರ್ ಮನ್ಪೆ ಮಕ್ಕ ದೆತ್ತು ಬ್ಲಾಕ್ ಮನ್ಪೆ ನಿಕ್ಲೆ ಅಂಚೆತ್ತನಾಡ ನಿಕ್ಲು ಏನ ಒಂಜಿ ನಂಬರ್ ಆಲ್ರೆಡಿ ಉಂಡತ ಆ ನಂಬರ್ ಒಂಜಿ ಡೈರೆಕ್ಟ್ ಕಾಂಟ್ಯಾಕ್ಟ್ ಅಲ್ಲಿ ಕೆಲದಕ್ಲು ಕ್ವಶನ್ ಕೇನು ವಿಡಿಯೋದ ಕಮೆಂಟ್ಸ್ ಕ್ವಶನ್ ಕೇಳಿರು ಮೇಡಮ್ ಎಂಕ್ಲಿ ಕೋರ್ಸ್ ಮನ್ಪೋಡು ಪಣ್ಣದು ಐದಕ್ಕೆ ನಂಬರ್ ಕೊರ್ಪೆ ಐದಕ್ಕೆ ವಾಟ್ಸಪ್ ಬರ್ಪೇರು ವಾಟ್ಸಪ್ ಬರ್ತದು ಕ್ವಶನ್ ಕೇಳಿರು ಐದಕ್ಕೆ ರಿಪ್ಲೈ ಇಲ್ಲ ಮನ್ಪೆ ಐದಕ್ಕೆ ಮಕ್ಕಳು ಅತಾಪತ ಇಜ್ಜಿ ಅಡ್ರೆಸ್ ಇಜ್ಜಿ ಅಂಚ ಮನ್ಪೋಚಿ ಅಂಚ ಮನ್ಪುನ ನಿಕ್ಲು ಕ್ವಶನ್ ಕೇನುಚಿ ತೂಲೆ ಎಂಕುಲ್ಲ ಎನ್ನಲ ಒಂಜಿ ನಿಕ್ಲಿ ಹೆಚ್ಚಿನಕ್ಲಿ ಗೊತ್ತು ಯಾನು ಏತು ವರ್ಕ್ ಮಂತೊಂದಿಲ್ಲ ಎಂಕ್ಲ ಒಂಜಿ ಪ್ರೆಷಸ್ ಟೈಮ್ ಪಂಡ ನುಪ್ಪುನು ಆ ಪ್ರೆಷಸ್ ಟೈಮ್ ಒಟ್ಟಿಗೆನೆ ನಿಕ್ಲ ಒಂಜಿ ಕ್ವಶನ್ ಬಂದಾಗ ಎಂಕುಲು ಯಾನು ಆನ್ ದ ಸ್ಪಾಟ್ ಯಾನು ಕೈಟ್ ಮೊಬೈಲ್ ಇತ್ತು ನಾನು ಖಂಡಿತವಾಗ್ಲೂ ಆನ್ ದ ಸ್ಪಾಟ್ ರಿಪ್ಲೈ ಮನ್ಪೆ ಬಾಕಿದಕ್ಲಕ್ಕ ಒಂದು ಇಗ್ನೋರ್ ಮನ್ಪು ಜಾನು ಆನ್ ದ ಸ್ಪಾಟ್ ರಿಪ್ಲೈ ಮನ್ಪೆ ಸೊ ಎಂಕ್ಲ ರಿಪ್ಲೈಗೆ ನಿಕ್ಲು ಇಮಿಡಿಯೇಟ್ ರೆಸ್ಪಾನ್ಸ್ ಮನ್ಪುಲೆ ಕಲ್ಪಲಿ ಆ ಮೆಸೇಜ್ ದುಪ್ಪಿನಿ ಐದಕ್ಕೆ ಇಗ್ನೋರ್ ಮನ್ಪುನು ಕೇರ್ಲೆಸ್ ಮನ್ಪುನು ಅಂಚ ಮನ್ಪುಜಿ ಅಂಚ ಮನ್ಪುನಾಡ ಯಾನು ದೆತ್ತದು ಬ್ಲಾಕ್ ಮನ್ಪೆ ಬ್ಲಾಕ್ ಮನ್ಪುನ ಒಂಜಿ ಆಪ್ಷನ್ ಉಂಡತ ಲಡ ಇಲ್ಲ ಮನ್ಪೆರೆ ಪೋಪುಜೆ ದೆತ್ತು ಬ್ಲಾಕ್ ಮನ್ಪೆ ದಯಪಣ ತುಲೆ ಎಂಕ್ ಎಡ್ಡೆ ಕಸ್ಟಮರ್ ನಕ್ಲು ಉಳ್ಳಿರಿ ಎಡ್ಡೆ ಕ್ಲೈಂಟ್ಸ್ ಉಳ್ಳಿರಿ ಎಡ್ಡೆ ಪಾಸಿಟಿವ್ ಫೀಡ್ಬ್ಯಾಕ್ ಕೊಡ್ತಿನಕ್ಲು ಸೊ ಎಂಕ್ ಎಡ್ಡೆ ಯಾನು ಎಡ್ಡೆ ತನ ಮಾತ್ರ ಯಾನು ಜೀವನು ಯಾನು ಬಕ್ಕ ಇಗ್ನೋರ್ ಮಂತಿನಕ್ಲೇನು ಆಟಿಟ್ಯೂಡ್ ತೂಪವನಕ್ಲೇನು ಅಡೆ ನೆಟ್ಟೊಕ್ಕ ಅಂದ ಬ್ಲಾಕ್ ಮಂತದ ಅಡಿಗೆ ಬುಡ್ದು ಬಿಡ್ಪೇನು ದಯಪಂಡ ಇಂಕ್ ಜಾಸ್ತಿ ಉದ್ದು ಕೊನೆರ ಬುಡ್ಚಿ ಅಂಚ ಎಡ್ಡೆ ರೀತಿ ಎಂಡು ಏತೋ ಜನ ಒಂಜಿ ಪಾಪ ಸಬ್ಸ್ಕ್ರೈಬರ್ ನಕ್ಲು ಎಡ್ಡೆ ರೀತಿ ಎಂಡ ವ್ಯವಹಾರ ಮಂತೊಂದುಲ್ಲೇರು ಅಕ್ಲೆಗೆ ಯಾನು ಮಸ್ತ್ ಪಂಡ ಮಸ್ತ್ ಯಾನು ಥ್ಯಾಂಕ್ಸ್ ಅಂದು ಪನ್ಪ ಎಡ್ಡೆ ರೀತಿ ಎಂಡ ವ್ಯವಹಾರ ಮನ್ಪೇರು ಕೆಲದಕ್ಲು ಕ್ವಶನ್ ಕೇಂದ ಐದಕ್ಕ ರೆಸ್ಪಾನ್ಸ್ ಇಜ್ಜಿನಾಡ ಯಾನವೇನು ದೆತ್ತದು ಬ್ಲಾಕ್ ಮನ್ಪೆ. ಓಕೆ ಸೊ ಅಂಚ ಓಕೆ ಫ್ರೆಂಡ್ಸ್ ನನ್ನ ಎನ್ನ ಇನಿಯತು ಫ್ರೈಡೇತ ನನ್ನ ಒಂಜಿ ಸಂಡೆ ಬರ್ರೆ ಅವು ಎನ್ನ ಇಲ್ಲದನೆ ಒಂಜಿ ವ್ಲಾಗ್ ಅಂಚ ಸೊ ನಿಕುಲು ಇತ್ತೆ ಪನ್ನೆ ಮ್ಯಾನಿಫೆಸ್ಟೇಷನ್ ನೆಕ್ನಿಕ್ ಎನ್ನ ನೆಕ್ಸ್ಟ್ ದ ಫ್ರೈಡೆ ಕನ್ನಡ ಬೋಡ ತುಳು ಬೋಡ ಅಂದು ನಿಕುಲೇ ಡಿಸೈಡ್ ಮನ್ಪುಲೆ ಏರ್ನ ಹೈಯೆಸ್ಟ್ ಎಂಕ್ ಕಮೆಂಟ್ಸ್ ಡುಪ್ಪುನು ಅಂಚಿನಕ್ಲ ಒಂದೇನು ಎನ್ನ ಫಸ್ಟ್ ದ ಪ್ರಿಫರೆನ್ಸ್ ಕೊಡ್ದು ನೆಕ್ಸ್ಟ್ ವೀಕ್ ಓ ಲ್ಯಾಂಗ್ವೇಜ್ ಎನ್ನ ಖಾಲಿ ಮ್ಯಾನಿಫೆಸ್ಟೇಷನ್ ಮಾತ್ರ ವ್ಲಾಗ್ ಪೂರ ತುಳುಟೆ ಬರ್ಪುನು ಅಂಚ. ಓಕೆ ಸೊ ಫ್ರೆಂಡ್ಸ್ ಹೊಸತಾದ ಮಸ್ತ್ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ಬರೋಂದಿಲ್ಲರು ಅಕ್ಲೆ ಪೂರೆಗ್ಲ ಒಂಜಿ ದಿಲ್ ಸೇ ಧನ್ಯವಾದ ಪನ್ಪೆ. ಓಕೆ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟಾನ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪುಚ್ಚಿ ಅಂಚನೆ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ಪುಲಿ ಅಕ್ಲೆ ಮಾತ್ರ ಇಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.